ಸರ್ವಧರ್ಮದ ಮಾತ ಮೋಕ್ಯದ ತುಲೋ ಬಂದಲೆಗೆ ಉಡಲರ್ತಿ ಪಿರ್ತಿದ ಮೋಕ್ಯದ ಸೋಲ್ಮೆಲು ಜೈತುಳುನಾಡು ರಿಜಿಸ್ಟರ್ ಸಂಘಟನೆದ ಆಜಿನೇ ವರ್ಷೋಚ್ಚಯ ಸಭಿ ನೆಂಪುದ ಲೇಸು ಈತ ನಡಪರುಂಡು ಈ ಲೇಸುಡು ಮಾ ಮಲ್ಲ ಬಿನ್ನೇರು ಪಾಲ್ಪಡೆಯುವುದಿಲ್ಲ ಈ ಮಲ್ಲ ಬಿನ್ನೇರೇನು ಲೇಸಿಗೆ ಎದುಕೊಂಡು ಬಂದು ಕಲ್ಪಾರ್ತಿ ಕಾರ್ಯಂತಿರಾಯನ ಸೂರಜ್ ಕಾರ್ಲಾ ಮೆರೆಡ ಭಿನ್ನ ಇತ್ತೋದಿಲ್ಲ ಸೊಲ್ಮೇಲು ಮಾತೆಕ್ಲ ಬಂದುಲೆ ತುಳುನಾಡದ ಪೊರ್ಲುನು ಪನೊಂದು ಪೋಂಡ ಒಂಜಿ ದಿನ ಯಾರಂದೆ ಅಂಚಿನ ಪೊರ್ಲ ತುಳುನಾಡ ಮನ ಕುಡರಿದಕ್ಕದು ಉಂಡಾಯಿ ನಮ್ಮ ಈ ತುಳುನಾಡು ಆಟ ಕೋಲ ಕಂಬೋಲ ನಾಗಾರಾಧನೆ ಭೂತಾರಾಧನ ಪೊರ್ಲ ನಿಲೆಬೆಲೆತ ನಾಡು ಪಂಡ ಅವು ನಮ್ಮ ತುಳುನಾಡು ನಾಗೆತ್ತಿನಲ್ಲೇ ಸರ್ಪೆತ್ತಿಜಿಡೆ ಬಲಿಪ ಬಾಯಿದ ಕಂಡು ಪನೊಂದು ಬತ್ತಿನ ಹಿರೇಕುಲು ಬಂದುಲೆ ಅಂಚಿನ ಈ ಒಂಜಿ ಪೊರ್ಲ ತುಳುನಾಡು ಪುಟ್ಟು ಬಲಪಡು ಪಂಡ ಅವು ವಾದೇವೇರ್ನ ಆಶೀರ್ವಾದ ಪಂದು ಪನೆಯರ ಬಂದು ಅಂಚಿನ ಈ ಪೊರ್ಲ ತುಳುನಾಡು ತುಳು ಅಪ್ಪೆನ ಭಾಷದ ಚಾಕರಿ ಮಲ್ತೊಂದಿಪ್ಪುನ ನಮ್ಮ ಈ ಪೊರ್ಲ ಸಂಸ್ಥೆ ನಮ್ಮ ಈ ಸಂಘ ಆಜನೇ ವರ್ಷೋಚ್ಛಾಯಾಗಿ ನೀ ಕಾರ್ದಿ ಒಂದುಂಡು ಜೈತುಲ್ನಾಡು ರಿಜಿಸ್ಟರ್ಡ್ ಆಜನೇ ವರ್ಷೋಚ್ಛಾಯಾಗಿ ನಮ್ಮ ಇನಿಕ್ ಕಾರ್ದಿ ಒಂದುಲ್ಲ ಬಂದುಲೆ ನಮ್ಮೊಟ್ಟಿಗೆ ಈ ಒಂಜಿ ಲೇಸಿಗೆ ನಮ್ಮ ಚಾವಡಿಡು ಮತ್ತರ್ ಮೆಡುಲ್ಲೇರು ಮಲ್ಲ ಬಿನ್ನೆರಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಮ್ಮ ಗುರುಕಾರ್ಲು ಶ್ರೀ ದಯಾನಂದ್ ಕತ್ತಲ್ ಸರ್ ಇರೆಗ್ ಈ ಒಂಜಿ ಮೋಕೆದ ಲೇಸಿಗೆ ಮೋಕೆಡ್ ಎದುಕೊನ್ವೆ ಗುರುಕಾರ್ಲೆ ಅಂಚನೆ ನಮ್ಮೊಟ್ಟಿಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪಾದುಕೆರಾಯಿನ ಆಕಾಶ್ ರಾಜ್ಯನ ನಮ್ಮೊಟ್ಟಿಗುಲ್ಲೇರು ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಮೋಕೆಡ್ ಎದುಕೊನೊಂದುಲ್ಲ ನಮ್ಮೊಟ್ಟಿಗೂ ಉಪ್ಪುನ ನನೊಂಜಿ ಮಲ್ಲ ಬಿನ್ನೆರೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆರಾಯಿನ ಶ್ರೀಮತಿ ತಾರಾ ಆಚಾರ್ಯ ಮೆರೆಗ್ಲ ಈ ನಮ್ಮನ ಲೇಸಿಗೆ ಮೋಕೆಡಿ ಎದ್ಕೊನೊಂದುಲ್ಲೆ ನಮ್ಮ ಈ ಲೇಸದ ನನೊಂಜಿ ಬಿನ್ನೆರಾಯಿನ ಟೈಮ್ಸ್ ಆಫ್ ಕುಡ್ಲದ ತುಳು ಪತ್ರಿಕೆದ ಪ್ರಧಾನ ಸಂಪಾದಕರು SR ಬಂಡಿಮಾರ್ ಸರ್ ನಮ್ಮೊಟ್ಟುಗುಲ್ಲೇರು ಸರ್ ಇರೆಗ್ಲ ಈ ಲೇಸಿಗೆ ಮೋಕೆಡಿ ಎದ್ಕೊನೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟುಗುಲ್ಲೇರು ಅಪ್ಪೆ ಭಾಷೆದ ಬುಳೆಚಿಲಿಗಾದ ಈ ವರ್ಷದ ಹೊಸ ನಮ್ಮ ಗುರುಕಾರ್ಲು ಸುದರ್ಶನ್ ಸುರತ್ಕಲ್ ಅಣ್ಣ ಇರೆಗ್ಲ ಈ ಒಂಜಿ ಮೋಕೆದ ಲೇಸಿಗೆ ಮೋಕೆಡ್ ಎದ್ಕೊನೊಂದುಲ್ಲೆ ಈ ನಮ್ಮ ಲೇಸಿಡ್ ಪಾಲು ಪಡೆಯೊಂದಿನ ಅಪ್ಪೆ ಭಾಷೆದ ಮೋಕೆದ ಅಭಿಮಾನಿಲೆಗ್ ಅಂಚನೆ ಜೈತುಲ್ನಾಡ್ ಸಂಘದ ಪದುಕೆರೆಗ್ ಅಪ್ಪೆ ಭಾಷೆದ ಪೆರ್ಮೆಡ್ ಈ ಲೋಕೊಡು ಪಸರುಡು ಪನ್ಪಿನ ಕಲ್ತೊಂದಿಪ್ಪುನ ನಮ್ಮ ಕಲ್ಪಾರ್ತಿಲೆಗ್ ಅಂಚನೆ ಕಲ್ಪಾದಿನಕ್ಲೆಗ್ ಮಾತೆರೆಗ್ಲ ಒಂಜೇ ಪಾತೆರಡು ಈ ಒಂಜಿ ಮೋಕೆದ ಲೇಸಿಗೆ ಎದ್ಕೊನೊಂದುಲ್ಲೆ ಲೇಸಿಗೆ ಬತ್ತಿ ಮಲ್ಲ ಬಿನ್ನೇರಿನ ಎದುಕೊಂಡ ಚಿತ್ನ ಸೂರಜ್ ಕಾರ್ಲ ಮೇರೆಲ್ಲ ಲೇಸಿಗೆ ಎದುಕೊಂಡೊಂದು ನನ್ನ ದುಂಬುಗು ಜೈತುಳುನಾಡು ರಿಜಿಸ್ಟರ್ ಸಂಘಟನೆದ ನಡತ್ತು ಬತ್ತಿನ ಚಿತ್ನ ಸಾದಿ ಬೊಕ್ಕ ನನ್ನ ದುಂಬು ನಡಪುಡಾಯನ ಚಿತ್ನ ಸಾದಿದ ಬಗ್ಗೆ ಪ್ರಾಸ್ತಾವಿಕ ನುಡಿಕೊರ್ರಗುಲ್ಲೇರು ಜೈತುಳುನಾಡು ರಿಜಿಸ್ಟರ್ ಸಂಘಟನೆದ ಗುರ್ಕಾರ್ಲಾಯನ ಸುದರ್ಶನ್ ಸುರತ್ಕಲ್ ಲೇರು ತುಳುನಾಡದ ಸರ್ವ ತುಳುವ ಬಂದುಲೆಗೆ ನೀಟಪ್ಪ ಪುಟ್ಯ ಬೂಡೊಂದು ಯಾನ್ ಸುದರ್ಶನ್ ಸುರತ್ಕಲ್ ಜೈತುಲ್ನಾಡು ಸಂಘಟನೆದ 2020-2025 ಇಸವಿದ ಕೇಂದ್ರ ಸಮಿತಿದ ಗುರುಕಾರ್ಯದ ಕಾರ್ಯನಿರ್ವಹಿಸುವುದಿಲ್ಲ ಐನಿ ಜೈತುಲ್ನಾಡು ಸಂಘಟನೆದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರದ ಪೊಲಬುನು ನಿಕಲೆ ಕೊರ್ರಲ್ಲ ಜೈತುಲ್ನಾಡು ಸಂಘಟನೆ ಇನಿ ಶುರುವಾದ ನಮಕ್ ಮಾತೆರೆಗಳ ಗೊತ್ತಿತ್ತಿಗ್ಲೇನೆ ಒಂಜಿ ವಿಶೇಷವಾಯಿನಂಚಿನ ದಿನ ಆಗಸ್ಟ್ 10 ತಾರೀಕಿಗೆ ಜೈತುಲ್ನಾಡು ಸಂಘಟನೆ ಶುರುವಾದ ಇನಿಕ್ ಆಜು ವರ್ಷ ಕರೆದು 7ನೇ ವರ್ಷದಂಚಿ ಪಜ್ಜದಿ ಒಂದುಂಡು ನಂಗೆ ಮಾತೆರೆಗಳ ಒಂಜಿ ಖುಷಿತ ವಿಚಾರ ಖಂಡಿತವಾದ್ಲ ಒಂಜಿ ಸಂಘಟನೆ ಕಟ್ಟುನ ಮಲ್ಲ ವಿಷಯತ್ ಆ ಕಟ್ಟದ ಸಂಘಟನೆ ಎಂಚ ಬುಲೆಪಾವರ್ ಪನ್ಪುನನೆ ಒಂಜಿ ಮಲ್ಲ ವಿಷಯ ಅಂಚನೆ ಜೈತುಲ್ನಾಡು ಸಂಘಟನೆ ಅಪ್ಪೆ ಭಾಷೆದ ಮಿತ್ತು ಮೋಕೆದಿದ್ದು ಅಪ್ಪೆ ಭಾಷೆದ ಬುಲೆಚಿಲೆಗೋಸ್ಕರ ಉಂಡಾಯಿನಂಚಿನ ಒಂಜಿ ಲತ್ತು ಜವನೇರನ್ನು ಒಟ್ಟು ಸೇರಾದು ಮಲ್ದಿನಂಚಿನ ಒಂಜಿ ಕೂಪೆನೆ ಈ ಜೈತುಲ್ನಾಡು ಸಂಘಟನೆ ಸಾಮಾಜಿಕ ಜಾಲತಾಣಡು ಶುರುವಾಯಿನಂಚಿನ ಈ ಕೂಪೆ ಕ್ರಮೇಣವಾದ ಜನಕುಲ್ನ ಮನಸ್ಸಿಗೆ ಮುಟ್ಟೊಂದು ಬತ್ತನ ಅಪಗ ಜೈತುಲ್ನಾಡು ಸಂಘಟನೆ ಅಧಿಕೃತವಾದ ರಿಜಿಸ್ಟ್ರೇಷನ್ ಸರ್ಕಾರದ ಮಾನ್ಯತೆದ ಮುಖೇನ ರಿಜಿಸ್ಟ್ರೇಷನ್ ಮಲ್ತದೆ ಜನಕುಲೆಗೆ ತುಳುವ ಭಾಷೆದ ಬಗ್ಗೆ ಮೋಕೆ ಪುಟ್ಟವನಂಚಿನ ಕೆಲಸನು ಮಲ್ಪರೆ ಜತ್ತನು ಸಾಮಾಜಿಕ ಜಾಲನೋಡು ಶುರುವಾದಿತ್ತಿನಂಚಿನ ಈ ಕೆಲಸ ಕ್ರಮೇಣವಾದ ಜನಕಲ್ನ ಎದುರುಗು ಕಾರ್ಯರೂಪಗು ಬನ್ನಪಗ ಐಟು ಮಸ್ತ್ ಎಂಕಲ ಬೇಲೆನ ತೆಲಿಪು ನಂಚಿನ ಕೆಲಸಲು ಮಾತಾಂಡು ಅಂಡ್ ಅವಿನ ಮಾತ ಎದುರಿಸಾದ ಜೈತುಲ್ನಾಡು ಸಂಘಟನೆ ನೀ ಮಾಮಲ್ಲ ಮಟ್ಟಡು ಒಂಜಿ ಬೆಲೆದಿನ ಪಂದು ಪನ್ನರೆ ಹೆಂಗೆ ಖುಷಿ ಹಾಪುಂಡು ಜೈತುಲ್ನಾಡು ಸಂಘಟನೆ ಮಲ್ದಿ ನಂಚಿನ ಒಂಜಿ ಮಾಮಲ್ಲ ಕಜ್ಜದಾದ ಪಂಡ ಕರಿನ ಲೋಕಸಭಾ ಚುನಾವಣೆದ ಸಮಯಡ್ ಶ್ರೀಯುತ ನಮ್ಮ ಪ್ರಧಾನಿಯುಲೈನಂಚಿನ ನರೇಂದ್ರ ಮೋದಿಲು ಧರ್ಮಸ್ಥಳ ಬರ್ಪಿನಪಗ ನಮ್ಮ ಅಪ್ಪೆ ಭಾಷೆ ಎನ್ಮನೆ ಪರಿಚಯದಗು ಸೇರುಡು ಪನ್ಪಿನ ಒಂಜಿ ಮನವಿನ ದೀದ್ ಆನಿ ಒಂಜಿ ಮಾಮಲ್ಲ ಮಟ್ಟಡ್ ಟ್ವಿಟ್ಟರ್ ಕ್ಯಾಂಪೇನ್ ಪನ್ಪುನ ಒಂಜಿ
ಅಭಿಯಾನನ ಶುರು ಮಾಡ್ತದೆ. ಕೇಂದ್ರ ಸರ್ಕಾರ ಅಂಚನೆ ರಾಜ್ಯ ಸರ್ಕಾರಕ್ಕೆ ಅಪ್ಪೆ ಭಾಷೆನೇ ನಮ್ಮ ಅಪ್ಪೆ ಭಾಷೆನೇ ಎನ್ಮನೆ ಪರಿಚಯದಾಗ ಸೇರೋಡು ಪನ್ಪುನಂಚಿನ ಒಂಜಿ ಅಂಗಲಾಪುನ ಒಂದು ಮಾತ ಸರ್ಕಾರದ ಸಚಿವರನ ಕಲೆಗೆ ಮಾತೆರೆಲ್ಲ ಟ್ವಿಟ್ಟರ್ದ ಮುಖೇನ ತುಳು ಭಾಷೆದ ಪೊಲಬುನು ಕೊರಪಾಯರು ಐಟ್ ನಮಕ್ ಮಾಮಲ್ಲ ರೀತಿಡ್ ಸಹಾಯ ಮಲ್ತೀನಿ ತುಳುವ ನಾಡದ ಸರ್ವ ತುಳುವೇರು ಐಕ್ ಬೆರಿಸಾಯ ಕೊರಿಯರು ಅಂಚದು ಆನಿ 1 ಲಕ್ಷದ ಜಾಸ್ತಿ ಟ್ವೀಟ್ ಮಾಡ್ತದೆ ನಮ್ಮ ಸರ್ಕಾರದ ಗಮನಕ್ಕಂತ ಅಂಚನೆ ಧರ್ಮಸ್ಥಳಡು ಬತ್ತಿನಂಚಿನ ಶ್ರೀಯುತ ನರೇಂದ್ರ ಮೋದಿಲಿಗೆ ಹೆಗಡೆರು ಒಂಜಿ ಮನವಿ ಅರಿಕೆದ ಪತ್ರನ ಕೊರಿಯರು ಮನವಿ ಪತ್ರಲ ಕೊರಿಯರು ಅಪ್ಪೆ ಭಾಷೆ ಎನ್ಮನೆ ಪರಿಚಯದಾಗ ಸೇರೋಡು ಪನ್ಪುನಂಚಿನ ಮನವಿನ ಕೊರಿಯರು ಅಲ್ಪರ್ದು ಬಕ್ಕ ಜೈತುಲ್ನಾಡು ಸಂಘಟನೆ ಮಲ್ತೊಂದಿತ್ತಿನ ಬೇಲೆನೆ ಜನಕುಲು ಗುರುತಿಸಾಯರ ಶುರು ಮಾಡ್ತಾರೆ ದಯಪಂಡ ಆನಿ ಮಲ್ತಿನಂಚಿನ ಒಂಜಿ ಮಾಮಲ್ಲ ಅಭಿಯಾನ ಟ್ವಿಟ್ಟರ್ ಅಭಿಯಾನ ಮಲ್ಲ ಮಟ್ಟಡು ಜೈತುಲ್ನಾಡು ಸಂಘಟನೆಗೆ ಒಂಜಿ ಯಶಸ್ಸನ್ನು ಕೊರಂಡು ಐದು ಬಕ್ಕ ಜೈತುಲ್ನಾಡು ಸಂಘಟನೆ ಮಲ್ತಿನಂಚಿನ ಕುಡಂಜಿ ಮಾಮಲ್ಲ ಬೇಲೆದಾದ ಪಂಡ ಸಾಮಾಜಿಕ ಜಾಲತಾಣೋಡು ನಮ್ಮ ತುಳುವ ನಾಡದ ಶಕ್ತಿಲೇನು ದೈವಲೇನು ನಿಂದನೆ ಮಲ್ಪುನಂಚಿನ ಒಂಜಿ ತಂಡ ಮಸ್ತ್ ರೀತಿಡ್ ಸಾಮಾಜಿಕ ಜಾಲತಾಣೋಡು ನಿಂದನೆ ಮಲ್ತೊಂದಿತ್ತನು ಐತ ವಿರುದ್ಧವಾದ ಸುರುಕು ಧ್ವನಿದೆತ್ತಿನಂಚಿನ ಒಂಜಿ ಸಂಘಟನೆ ಬಂದಿತ್ತಂಡ ಅವು ಜೈತುಲ್ನಾಡು ಸಂಘಟನೆ ಸರ್ಕಾರದ ಡಿಸಿಲೆಗ್ ಅವೇನು ಪೊಲೀಸ್ ಕಮಿಷನರಿಗೆ ಕಂಪ್ಲೇಂಟ್ ಮಲ್ಪುನ ಮುಖೇನ ಐಕ್ ಬೋಡಾಯಿನಂಚಿನ ಪ್ರತಿಯೊಂಜಿ ಬೇಲೆಗೆ ಜತ್ತದ ಜೈತುಲ್ನಾಡು ಸಂಘಟನೆ ಪುಣೆಯರು ಐಟ್ ಮಲ್ಲ ಮಟ್ಟಡಿ ಯಶಸ್ಸುಲ ತಿಕ್ಕಂಡು ಇತ್ತ ಸಾಮಾಜಿಕ ಜಾಲತಾಣಡು ನಮ್ಮ ದೈವದೇವರ ನಿಂದನೆ ಮಲ್ಪುನಂಚಿನ ಸಂಪೂರ್ಣವಾದ ಉಂತುದನ್ನು ಪನ್ಪುನೆಕ್ ಕಾರಣ ಜೈತುಲ್ನಾಡು ಸಂಘಟನೆ ಐತೊಟ್ಟಿಗೆ ಜೈತುಲ್ನಾಡು ಸಂಘಟನೆ ಮಲ್ತಿನಂಚಿನ ಕುಡಂಜಿ ಮಾಮಲ್ಲ ಕೆಲಸದಾದ ಬಂಡ ನಮ್ಮ ಊರದ ಪುದರ್ಲೇನೆ ಕನ್ನಡೀಕರಣ ಮಲ್ಪರು ಶುರು ಮಲ್ತೇರು ಅಲ್ಪ ಊರದ ಪುದರ್ನ ಬದಲು ಮಲ್ತದ್ದು ಕನ್ನಡೀಕರಣ ಮಲ್ತದ್ದು ಪುದರ್ನು ಬದಲು ಮಲ್ಪುನಂಚಿನ ಕಾಲುಡು ಐತ ವಿರುದ್ಧವಾದ ಧ್ವನಿದೆತ್ತೀನಿ ನಮ್ಮ ಜೈತುಲ್ನಾಡು ಸಂಘಟನೆ ಬಂದು ಪನರ ಖುಷಿ ಆಪುನು ಅಂಚನೆ ಜೈತುಲ್ನಾಡು ಸಂಘಟನೆ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಕಾರ್ಯಾಗಾರನು ಶುರು ಮಲ್ತಂಡು ಅವು ದಾದ ಪಂಡ ಅಪ್ಪೆ ಭಾಷೆದ ಲಿಪಿನ ಜನಕುಲಿಗೆ ತೆರಿಪಾವನಂಚಿನ ಬೇಲೆಯನ್ನು ಶುರು ಮಾಡ್ತಾರೆ ಮಸ್ತ್ ಜನ ಅಪ್ಪೆ ಭಾಷೆದ ಲಿಪಿತ ಬಗ್ಗೆ ಪೊಲಬುನು ಕೊರೊಂದಿತ್ತೇರು ಆಂಡ ಜೈತುಲ್ನಾಡು ಸಂಘಟನೆ ಮಲ್ತಿನಂಚಿನ ಮಾಮಲ್ಲ ಒಂಜಿ ವಿಶೇಷವಾಯಿನಂಚಿನ ಕೆಲಸದಾದ ಪಂಡ ಶಾಲೆಡ್ ಪೋದು ಶಾಲೆಡ್ ಸರ್ಕಾರಿ ಶಾಲೆ ಅದು ಅಚ್ಚನೆ ಪ್ರೈವೇಟ್ ಶಾಲೆಗೆ ಪೋದು ಜೋಕುಲೆಗೆ ತುಳು ಲಿಪಿನ ಕಲ್ಪವನಂಚಿನ ಕೆಲಸನ ಶುರು ಮಾಡ್ತಾರೆ ಐಟ್ ಮಸ್ತ್ ಯಶಸ್ಸು ತಿಕ್ಕಂಡು ಐತ ಒಟ್ಟಿಗೆ ಒಡಿಪುಡು ಒಂಜಿ ಕೊಡವೂರು ಪನ್ಪುನ ಊರುಡು ಮಾಮಲ್ಲ ಮಟ್ಟಡು ಒಂಜಿ ತುಳು ಲಿಪಿ ಕಾರ್ಯಾಗಾರನ ಶುರು ಮಾಡ್ತಾನೆ ಅಲ್ಪ 135 ಜಾಸ್ತಿ ಜನ ತುಳು ಲಿಪಿನ ಕಲ್ತೇರು ಅಲ್ಪ ಮಾತೆರೆಗ್ಲ ಕಲ್ತಿದಿನ ಜೋಕುಲೆಗೆ ಜೈತುಲ್ನಾಡು ಸಂಘಟನೆದ ಪರವಾದ ಪ್ರಮಾಣ ಪತ್ರನ ಕೊರಂಡು ಐತೊಟ್ಟಿಗೆ ಹೊಸ್ಮಾರ್ ಶಾಲೆಡ್ಲ ಅಲ್ಪದ ಶಾಲೆದ ಜೋಕುಲೆಗೆ ತುಳು ಲಿಪಿನ ಕಲ್ಪದ ಅಲ್ಪ ತುಳು ಲಿಪಿ ಕಲ್ಪವನಂಚಿನ ಮಾತ ಕೆಲಸನ ಮಲ್ದಿನಂಚಿನ ಮಲ್ಲ ಕಜ್ಜನು ಮಲ್ದಿನಿ ಜೈತುಲ್ನಾಡು ಸಂಘಟನೆ ಬಂದು ಪನೊಲಿ ಜೈತುಲ್ನಾಡು ಸಂಘಟನೆ ಮಲ್ತೀನಿ ಖಾಲಿ ತುಳು ಲಿಪಿನ ಕಲ್ಪಾದ ಮಾತ್ರ ಬುಡ್ಜೇರು ಅಲ್ಪ ಬತ್ ಕಲ್ತಿನಕಲೇನು ನನ್ನರ್ದ ಬಕ್ಕ ಕಲ್ಪವನಂಚಿನ ಕೆಲಸವನ್ನ ಮಲ್ಪಾಯರು ಜೈತುಲ್ನಾಡು ಸಂಘಟನೆದ ಮುಖೇನ ಇನಿಕ್ 50 ಜಾಸ್ತಿ ತುಳು ಲಿಪಿ ಕಲ್ಪವನಂಚಿನ ಕಲ್ಪಾರ್ದಿನಕಲು ನಮ್ಮೊಟ್ಟಿಗೆ ಉಲ್ಲೇರ್ಪನರ ಹಿಂಗೆ ಮಸ್ತ್ ಪೆರ್ಮೆ ಹಾಪುಡು ಐತೊಟ್ಟಿಗೆ ತುಳು ಲಿಪಿತ ಬಗ್ಗೆ ವಿಷಯ ಬನ್ನಪಗ ತುಳು ಲಿಪಿನ ಜನಕುಲೆಗೆ ತೆರಿಪಾವಡು ತುಳು ಲಿಪಿದ ಬಗ್ಗೆ ಪೊಲಪು ಕೊರಡು ಪನ್ಪುನಂಜಿ ಆಶಯದಿ ಒಂದು ಅಲ್ಪ ಗ್ರಾಮ ಪಂಚಾಯತ್ ದೊಟ್ಟುಗು ಅಂಚನೆ ಸಂಘ ಸಂಸ್ಥೆ ದೊಟ್ಟುಗು ಸೇರಿದು ತುಳು ಲಿಪಿದ ಬೋರ್ಡು ನೆನಪಾಟ್ರೆ ಶುರು ಮಲ್ತೇರು ಐಕ್ ಜೈತುಲ್ನಾಡು ಸಂಘಟನೆ ಸಂಪೂರ್ಣ ಬೆಂಬಲ ಕೊರ್ದು ಮಸ್ತ್ ಕಡೆಟ್ ತುಳು ಲಿಪಿತ ಬೋರ್ಡುನು ಪಾಡು ನಂಚಿನ ಕೆಲಸನ್ಲ ಜೈತುಲ್ನಾಡು ಸಂಘಟನೆ ಮಲ್ತೇನೆ ಆಯ್ತಾ ಒಟ್ಟಿಗೆ ಕರಿನ ವರ್ಷ ಮಸ್ತ್ ರೀತಿದ ಕಾರ್ಯಕ್ರಮಗಳನ್ನು ಜೈತುಲ್ನಾಡು ಸಂಘಟನೆ ಮಲ್ತೊಂದು ಬರೋ ಪನ್ಪುನ ಒಂಜಿ ಆಲೋಚನೆ ಇಡುತ್ತೇನೆ ಅಪಗ ಈ ನಮ್ಮ ಇಡೀ ವಿಶ್ವಗ ಬೈದಿನಂಚಿನ ಮಾಮಲ್ಲ ಸೀಕ್ ಕೊರೋನಾ ಪನ್ಪುನ ಸೀಕಿರ್ದು ಮಸ್ತ್ ಕೆಲಸಲೆಗೆ ಅಡೆತಡೆ ಬರ್ರ ಸುರಾನು ಅಪಗ ಜೈತುಲ್ನಾಡು ಸಂಘಟನೆದ ಮಾತ ಪದುಕೇರು ಮಾತ ಒಟ್ಟು ಸೇರಿದು ದಾದಾನಾಲ ಮಲ್ಪೋಡು ಪನ್ಪುನ ಒಂಜಿ ಆಲೋಚನೆ ಬನ್ನಪಗ ಸುರುಕಾದ ಒಂಜಿ ಆಲೋಚನೆ ಬತ್ತೀನಿ ಶಾಲೆಡ್ ಮಾತ ಆನ್ಲೈನ್ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ತಾರೆ ಅವೇ ರೀತಿ ನಮ್ಮ ತುಳು ಲಿಪಿನ ಆನ್ಲೈನ್ ಕ್ಲಾಸ್ ಮಲ್ಪುಗ ಪನ್ಪುನಂಚಿನ ಆಲೋಚನೆ ಕಂತೇರು ಐತ ಒಟ್ಟಿಗೆ ಐಕ್ ಬೋಡಾಯನಂಚಿನ ಕೆಲಸನ ಮಾತ ಮಲ್ತದು ಸುರುಕಾದ ಒಂಜಿ ಆನ್ಲೈನ್ ಕ್ಲಾಸನ್ನು ಶುರು ಮಾಡ್ತೇರು 30 ಜನತ ಒಂಜಿ ಕೂಪೆಯನ್ನು ಶುರು ಮಾಡ್ತಾರೆ ಐಟ್ ಯಶಸ್ಸನ್ನು ಪಡೆಯರು ಐದು ಬಕ್ಕ ಪ್ರತಿಯೊಂಜಿ ಊರುಡು ತಮ್ಮ ಕಲೆ ಗುರುತೆತ್ತಿನ ಕಲೆಗೆ ಆನ್ಲೈನ್ ಕ್ಲಾಸ್ಗೆ ಸೇರೋಣಂಚಿನ ಬೇಲೆನೆ ಜೈತುಲ್ನಾಡು ಸಂಘಟನೆದ ಸದಸ್ಯರೇ ಮಲ್ತೇರು ಐತೊಟ್ಟಿಗೆ ಇನಿಕ್ 35 ಕೂಪೆಡು 1,000 ಜಾಸ್ತಿ ಜನ ತುಳು ಲಿಪಿನ ಕಲ್ತದು ಬರೆದು ಓದು ನಂಚಿನ ಒಂಜಿ ಸನ್ನಿವೇಶನಕ್ಕಂತ ಸೃಷ್ಟಿ ಮಲ್ತಿನವೇ ಜೈತುಲ್ನಾಡು ಸಂಘಟನೆ ಐತೊಟ್ಟಿಗೆ
ಇತ್ತೆ ಜೈತುಲ್ನಾಡು ಸಂಘಟನೆ ಒಂಜಿ ಸಾರದ ಜಾಸ್ತಿ ಜನಕ್ಕೆ ತುಳಿಲಿಪಿ ಕಲ್ಪಾದು ಒಂಜಾತ್ ಕರಿನ ತಿಂಗೊಳುಡು ಬರವುದ ಬಂಗಾರಳು ಪನ್ಪಿನ ಕಾರ್ಯಕ್ರಮನ ಮಲ್ತದು ತುಳುಲಿಪಿ ಕಲ್ದಿನ ಕಲಿಗೆ ಪರೀಕ್ಷೆಲ್ಲ ಮಲ್ತುಂಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತದು ಐಟ್ ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಮಲ್ಲ ಬಿನ್ನೆರಾದಿತ್ತೇರು ಐತೊಟ್ಟಿಗೆ ಮಸ್ತ್ ಬಿನ್ನೆರ್ನಕುಲು ಪಾಲು ಪಡೆದ ಆ ಲೇಸನ್ನು ಪೊರ್ಲು ಮಲ್ತು ಕೊಡ್ದಿತ್ತೇರು ಆನಿರ್ದ ಬಕ್ಕ ಜೈತುಲ್ನಾಡು ಸಂಘಟನೆ ಮಲ್ತಿನಂಚಿನ ಕುಡೊಂಜಿ ಕಜ್ಜದಾದ ಪಂಡ ಮುಂಬೈ ಡುಪ್ಪುನಂಚಿನ ತುಳುವೆರೆಗೆ ತುಳು ಭಾಷೆ ತುಳು ಲಿಪಿತ ಬಗ್ಗೆ ಪೊಲಬು ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆನ ಮಲ್ಪೊಡು ಬಂದ ಆಶೆದಿಂದ ಐತೊಟ್ಟಿಗೆ ಮುರನಿರ್ದಿಂಚಿ ಮುಂಬೈ ಡುಪ್ಪುನಂಚಿನ ತುಳುವೆರೆಗೆ ಮಾತೆರೆಗಳ ತುಳು ಲಿಪಿನ ಕಲ್ಪವನಂಚಿನ ಕೆಲಸವನ್ನು ನಡ್ತೊಂದು ಬರೋದಿಲ್ಲ ಆನ್ಲೈನ್ ಕ್ಲಾಸ್ ವಾಟ್ಸಪ್ ಗ್ರೂಪುಡು ತುಳು ಲಿಪಿನ ಕಲ್ಪವನಂಚಿನ ಕೆಲಸನ ಮಲ್ತೇರು ಐತೊಟ್ಟಿಗೆ ಕಾಸರಗೋಡು ಜಿಲ್ಲೆದ ತುಳುವೆರೆಗೆ ತುಳು ಲಿಪಿದ ಬಗ್ಗೆ ಪೊಲಬು ಕೊರಡು ಬಂದು ಅಲ್ಪದ ಜನಕುಲೆಗಳ ತುಳು ಲಿಪಿತ ಕ್ಲಾಸನ್ನು ಶುರು ಮಲ್ತದ ಆನ್ಲೈನ್ ಮುಖೇನ ಜೈತುಲ್ನಾಡು ಸಂಘಟನೆದ ಕಲ್ಪಾರ್ದಿನಕುಲು ತುಳು ಲಿಪಿನ ಕಲ್ಪಾದು ಕೊರೊಂದುಲ್ಲೇರು ಒಂದು ತುಳುಲಿಪಿತ ಬಗ್ಗೆ ಬನ್ನಪಗ ಜೈತುಲ್ನಾಡು ಸಂಘಟನೆ ಒಂಜಿ ಪಜ್ಜೆ ದುಂಬುದು ಎರಪೋಂಡು ದಾದ ಪಂಡ ಅಕಾಡೆಮಿ ಈ ವರ್ಷ ಯುನಿಕೋಡ್ಗೂ ತುಳುಲಿಪಿತ ಯುನಿಕೋಡ್ದ ಬೇಲೆನ ಮಲ್ತೊಂದು ಪುನಃ ಅಕಾಡೆಮಿಗೆ ಸಂಪೂರ್ಣವಾದ ಜೈತುಲ್ನಾಡು ಸಂಘಟನೆ ಬೆರಿಸಾಯ ಕೊರ್ಂಡು ಅಪ್ಪೆ ಭಾಷೆದ ಬುಲೆಚಿಲಿಗೆ ಯುನಿಕೋಡ್ದ ಬೇಲೆ ಅನ್ನಪಗ ಐಕ್ ಬೋಡಾಯಿನಂಚಿನ ಪ್ರತಿಯೊಂದು ಕೆಲಸಲ್ಲ ಜೈತುಲ್ನಾಡು ಸಂಘಟನೆದ ಪದುಕೇರು ಸದಸ್ಯರು ಮಾತೆರ್ಲ ಒಟ್ಟು ಸೇರಿದು ಅಕಾಡೆಮಿದೊಟ್ಟಿಗೆ ಬೆರಿಸಾಯವಾದದ್ದು ಉಂತುದಿತ್ತೇರು ಐತೊಟ್ಟಿಗೆ ಜನಕುಲೆಗೆ ತುಳುಲಿಪಿದ ಬಗ್ಗೆ ಸುಲಭವಾದ ತಿಕ್ಕೊಡು ಬಂದು ಒಂಜಿ ಆಲೋಚನೆ ಇದು ಜೈತುಲ್ನಾಡು ಸಂಘಟನೆ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಆ್ಯಪ್ನು ರಚನೆ ಮಲ್ತನು ಅವು ಚೂರು ದಿನಟ್ಟು ನಿಕಲ್ನ ಎದುರು ಕನರುಲ್ಲ ಒಂಜಿ ತುಳು ಬರವು ಪನ್ಪುನಂಚಿನ ಒಂಜಿ ಆ್ಯಪ್ ಬರ್ಪುಂಡು ಅವು ಎಂಚ ಪಂಡ ನಿಕುಲು ಉಪಯೋಗ ಮಲ್ಪರೆ ಮಸ್ತ್ ಸುಲಭ ಆಪುಂಡು ಆ ಉಪಯೋಗ ಎಂಚ ಪಂಡ ನಿಕುಲು ಇಂಗ್ಲೀಷ್ ಟೈಪ್ ಮಲ್ತಾರಡ ಅವು ತುಳು ಲಿಪಿಗೆ ಕನ್ವರ್ಟ್ ಆಪುಂಡು ಆತ್ ಒಂಜಿ ಈಸಿ ಮೆಥಡ್ ನಿಕಲಿಗೆ ತುಳು ಲಿಪಿನ ಯೂಸ್ ಮಲ್ಪರ ಆಪಿಲಕ ಈಸಿ ಮೆಥಡ್ ಮಲ್ಪುನಂಚಿನ ಒಂಜಿ ಕೆಲಸನ್ಲ ಜೈತುಲ್ನಾಡು ಸಂಘಟನೆ ರೆಡಿ ಮಲ್ದನು ಐತೊಟ್ಟಿಗೆ ಕೋಡೆದ ದಿನಟ್ಟು ಒಂಜಿ ಕುಡಂಜಿ ವಿಶೇಷವಾಯಿನ ಕಾರ್ಯಾಗಾರ ಶುರು ಮಲ್ತಂಡು ಜೈತುಲ್ನಾಡು ಸಂಘಟನೆ ಆಜನೇ ವರ್ಷಕ್ಕೆ ಕಾರ್ದೀಪಿನ ದಿನಟ್ಟು ಒಂಜಿ ವಿಶೇಷವಾಯಿನ ಕುಡಂಜಿ ಕಾರ್ಯಾಗಾರದ ಪಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಶಿಕ್ಷಣದ ಒಂಜಿ ಕಾಶಿ ಪಂದೆ ಪನ್ಪೇರು ಮೂಲು ಕಲ್ಪರ ಅವೇತೋ ರಾಜ್ಯರ್ದು ಅವೇತೋ ಜಿಲ್ಲೆರ್ದು ಜನಕುಲು ಕಲ್ಪರ ಬರ್ಪೇರು ಅಕಲೆಗೆ ಮುಲ್ತ ಆಚಾರ ವಿಚಾರಲೆನ್ ತೂದು ಸಂಸ್ಕೃತಿನ ತೂದು ತುಳು ಕಲ್ಪೋಡು ಪಂದ ಆಸೆ ಉಪ್ಪುಂಡು ಆಂಡ ಅಕಲೆಗೆ ಕಲ್ಪು ನಂಚಿನ ವ್ಯವಸ್ಥೆ ಸರಿಯಾದಿತ್ತಿಜಿ ಓಲ್ಲ ಒಂಜಿ ಸರಿಯಾಯಿನ ವ್ಯವಸ್ಥೆ ತಿಕ್ಕೊಂದಿತ್ತಿಜಿ ಆ ಉದ್ದೇಶನ ಮನಸ್ಸು ಒಂದು ಜೈತುಲ್ನಾಡು ಸಂಘಟನೆ ಒಂಜಿ ಹೊಸ ಕಾರ್ಯಾಗಾರ ಶುರು ಮಲ್ತಂಡು ಬಲೆ ತುಳು ಲಿಪಿ ಕಲ್ಪುಗ ಪನ್ಪು ನಂಚಿನ ಒಂಜಿ ಹೊಸ ಕಾರ್ಯಾಗಾರನ ಶುರು ಮಲ್ತಂಡು ಉಂದೆಟ್ಟು ತುಳು ಬರಂದಿನಂಚಿನ ಕರ್ನಾಟಕದ ಬೇತೆ ಬೇತೆ ಜಿಲ್ಲೆದ ಜನಕುಲೆಗೆ ಅವತ್ತಂದನೆ ಕರ್ನಾಟಕದ ಪಿದೈದು ಬೇತೆ ರಾಜ್ಯದ ಕಲೆಗಳ ತುಳು ಭಾಷೆಯನ್ನು ಕಲ್ಪವನು ಪಾತೆರ ಕಲ್ಪವನಂಚಿನ ಕೆಲಸವನ್ನು ಶುರು ಮಲ್ದಿರು ಈ ಆಜನೇ ವರ್ಷದ ಒಂಜಿ ದಾದ ಉಚ್ಚಯ ಉಂಡು ಇನ್ನಿರ್ದು ಬಕ್ಕ ಆ ಲೇಸುಲ ಇನ್ನಿರ್ದು ಬಕ್ಕ ಶುರು ಆಪುಂಡು ಪರ ರಾಜ್ಯದ ಕಲೆಗೆ ಅಂಚನೆ ಪರ ಜಿಲ್ಲೆದ ಕಲೆಗೆ ತುಳು ಭಾಷೆಯನ್ನು ಕಲ್ಪವನಂಚಿನ ಕಜ್ಜೊಲ್ನ ಜೈತುಲ್ನಾಡು ಸಂಘಟನೆ ಮಲ್ತೊಂದು ಪನರೆ ಎಂಕ್ ಪೆರ್ಮೆ ಒಂದುಂಡು ಅಂಚನೆ ಜೈತುಲ್ನಾಡು ಸಂಘಟನೆ ಒಂದು ಖಾಲಿ ಏರ್ಲ ಒತ್ತಾಯ ಪೂರ್ವಕವಾದ ಏರೆಲ್ಲ ಒಯ್ತೊಂದು ಬತ್ತದ ಮಲ್ದಿನ ಸಂಘಟನೆ ಅತ್ತು ಒಂದು ಪ್ರತಿಯೊರೇರ್ಲ ತುಳುವೆರೆಗೆ ಅಕಲ್ನ ಮನಸ್ಸುಡು ಇತ್ತಿನ ಒಂಜಿ ಅರಿಕೆದಾದಿತ್ತಂಡು ಅಪ್ಪೆ ಭಾಷೆಗೆ ಮಾನದಿಗೆ ತಿಕ್ಕೋಡು ಅಪ್ಪೆ ಭಾಷೆದ ಬುಲೆಚಿಲಿಗೆ ಬೆರಡು ಪನ್ಪಿನ ಒಂಜಿ ಆಸೆದಿ ಇತ್ತಿನಂಚಿನ ಜವನೇರನ್ನು ಕೂಡುಪಾರ್ದು ಒಟ್ಟು ಮಲ್ದಿನಂಚಿನ ಸಂಘಟನೆ ಒಂದೇ ತೊಟ್ಟಿಗೂ ಕುಡಂಜಿ ಬೇಲೆ ಮಲ್ತಿನಂಚಿನ ಜೈತುಲ್ನಾಡು ಸಂಘಟನೆದ ಮಲ್ಲ ವಿಷಯದಾದ ಪಂಡ ಅವೇತೋ ತುಳು ಸಾಹಿತ್ಯನಕುಲು ಪುಸ್ತಕಲೇನ ಬರೆದು ಪ್ರಿಂಟ್ ಮಲ್ತೊಂದಿತ್ತರ ಅವು ಅಕಲ್ನ ಸಾಹಿತ್ಯಲು ಜನಕುಲೆಗೆ ತಲುಪೊಂದಿತ್ತಿಜಿ ಆ ಕಾರಣಡು ಜೈತುಲ್ನಾಡು ಸಂಘಟನೆ ಕುಡಂಜಿ ಕಜ್ಜನ ಶುರು ಮಲ್ದಿಂಡು ಜೈತುಲ್ನಾಡು ಸಂಘಟನೆ ಏರ್ ಮಾತ ಸಾಹಿತ್ಯ ಉಳ್ಳೇರು ಅಕಲ್ನ ಬರವುದ ಪುಸ್ತಕಲೇನ ತನ್ನೊಟ್ಟಿಗೆ ಅಕಲೆಗೆ ಪ್ರಚಾರ ಸೋಷಿಯಲ್ ಮೀಡಿಯಾದ ಮುಖೇನ ಪ್ರಚಾರನ ಕೊರೊಂದುಲ್ಲೇರು ಆ ಪ್ರಚಾರ ಎಂಚ ಪಂಡ ಓದು ನಕಲೆಗ್ಲ ಬರೆಪು ನಕಲ ನಡುಟು ಒಂಜಿ ಸೇತುವೆವಾದ ಜೈತುಲ್ನಾಡು ಸಂಘಟನೆ ಬೇಲೆ ಮಲ್ತೊಂದುಂಡು ನೇರವಾದ ಅಕಲೆಗೆ ಸಂಪರ್ಕ ಮಲ್ತದು ಅಕಲೆಗೆ ಪ್ರಚಾರ ಕೊಡ್ದು ದೆತ್ತೊಂದು ನಕಲೆಗೆ ಅಕಲೆಗೆ ಕಾಂಟ್ಯಾಕ್ಟ್ ಮಲ್ತದು ಪಲ್ಪುನಂಚಿನ ವ್ಯವಸ್ಥೆನ ಮಲ್ತು ಕೊರೊಂದುಲ್ಲೇರು ಒಂದು ಮಾತ ಜೈತುಲ್ನಾಡು ಸಂಘಟನೆ ಮಲ್ದಿನಂಚಿನ ಕೆಲಸ ಕಾರ್ಯಲು ನನ್ನರ್ದ ಬಕ್ಕಲ ಜೈತುಲ್ನಾಡು ಸಂಘಟನೆ ಮಸ್ತ್ ಆಶೆಲೇನು ದೀತಂಡು ಐಟ್ ಮಸ್ತ್ ಒಂಜಿ ಜೈತುಲ್ನಾಡು ಸಂಘಟನೆದ ಪ್ರತಿಯೊಂಜಿ ಪದುಕೆರ್ನ ಆಸೆದಾದ ಪಂಡ ಅಪ್ಪೆ ಭಾಷೆಗೆ ಎನ್ಮನೆ ಪರಿಚಯದ ಸೇರೋಡು ಪನ್ಪುನಂಚಿನ ಆಶಯ ಮಸ್ತುಂಡು ಅಂಚನೆ ನಮ್ಮ ಕರ್ನಾಟಕದ ಒಂಜಿ ಕರ್ನಾಟಕದ ಆಡು ಭಾಷೆಯಾದ
ಅಂಚನೆ ಜೈತುಲ್ನಾಡು ಸಂಘಟನೆ ಆಗಸ್ಟ್ 14 ಕುಡಂಜಿ ಮಾಮಲ್ಲ ಅಭಿಯಾನ ಶುರು ಮಲ್ತೊಂದುಂಡು ಅವು ದಾದ ಪಂಡ ಕೇಂದ್ರ ಸರ್ಕಾರದ ಒಂಜಿ ಹೊಸ ಶಿಕ್ಷಣ ನೀತಿ ಶುರು ಆತುಂಡು ಅವು ದಾದ ಪಂಡ 1ನೇ ತರಗತಿ ಹಿಡಿದು 5ನೇ ತರಗತಿ ಮುಟ್ಟದ ಜೋಕುಲೆಗ್ ಮಾತೃಭಾಷೆಡ್ ಅಜ್ಜೆಂಡ ಪ್ರಾದೇಶಿಕ ಭಾಷೆಡ್ ಶಿಕ್ಷಣ ಕೊರಡು ಪನ್ಪುನಂಚಿನ ಒಂಜಿ ಹೊಸ ನೀತಿಯನ್ನು ಕಾಣದನು ಉಂದೆತ ಪ್ರಕಾರ ನಮ್ಮ ತುಳುವನಾಡದ ಜೋಕುಲೆಗ್ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆಡ್ ಶಿಕ್ಷಣ ಕೊರಡು ಪನ್ಪುನಂಚಿನ ಒಂಜಿ ಅರಿಕೆಯನ್ನು ಮಲ್ತೊಂದು ನಮ್ಮ ರಾಜ್ಯ ಸರ್ಕಾರ ಅಂಚನೆ ಕೇಂದ್ರ ಸರ್ಕಾರಗೂ ಅಪ್ಪೆ ಭಾಷೆಡೆ ತುಳುವನಾಡದ ಜೋಕುಲೆಗ್ ಅಪ್ಪೆ ಭಾಷೆಡೆ ವಿದ್ಯಾಭ್ಯಾಸ ಕೊರಡು ಪನ್ಪುನ ಒಂಜಿ ಆಶೆನ ಒಂದು ಎಲ್ಲಂಜಿ ಆಗಸ್ಟ್ 14ನೇ ತಾರೀಕಿಗೆ ಒಂಜಿ ಟ್ವಿಟ್ಟರ್ ಅಭಿಯಾನ ಮಲ್ತೊಂದುಂಡು ಅವು ದಾದ ಪಂಡ ಎಜುಕೇಶನ್ ಇನ್ ತುಳು ಪನ್ಪುನ ಒಂಜಿ ಹ್ಯಾಶ್ಟ್ಯಾಗ್ ದೊಟ್ಟುಗು ಈ ಟ್ವಿಟ್ಟರ್ ಅಭಿಯಾನ ಸಾಗರುಂಡು ಒಂದಕ್ಕೆ ಮಾತ ತುಳುವೆರು ಪಾಲು ಪಡೆದು ಆ ಟ್ವಿಟ್ಟರ್ ಅಭಿಯಾನ ಯಶಸ್ಸು ಮಲ್ತು ಕೊರಡು ಪಂದಕ್ಕೆ ಅನ್ನೊಂದುಲ್ಲ ಅಂಚನೆ ಜೈತುಲ್ನಾಡು ಸಂಘಟನೆ ಮಲ್ಪುನಂಚಿನ ಕಜ್ಜಗು ಮಸ್ತ್ ಜನ ಬೆರೆಸಾಯ ಕೊಡ್ತಾರೆ ಐಟು ವಿಶೇಷವಾದ ಈತ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕರ್ಲ ಇಂಚಿನ ಶ್ರೀಯುತ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆ ಮಸ್ತ್ ಬೆರೆಸಾಯನ ಕೊಡ್ತಾರೆ ಐತೊಟ್ಟಿಗೆ ಸಾಹಿತ್ಯ ಅಕಾಡೆಮಿದ ಪದುಕೆರೆ ಇಂಚಿನ ಶ್ರೀಯುತ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರ್ಲ ಮಸ್ತ್ ಬೆರೆಸಾಯ ಕೊಡ್ತಾರೆ ಐತೊಟ್ಟಿಗೆ ಮಾತ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆರೆ ಎಂಕಲ್ನೊಟ್ಟಿಗೆ ಬೆರೆಸಾಯ ಆದುಲ್ಲೇರು ಐತೊಟ್ಟಿಗೆ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಸರ್ತಿ ಬಾರಿ ಒಂಜಿ ವಿಶೇಷವಾಯಿನಂಚಿನ ಕೆಲಸ ನಡತನ ದಾದ ಪಂಡ ತುಳು ಲಿಪಿತ ಬಗೆಟ್ ಯೂನಿಕೋಡ್ ಆಯರ ಸರ್ಕಾರದ ಮುಖೇನ ಶ್ರೀಯುತ ದಯಾನಂದ್ ಜಿ ಕತ್ತಲ್ ಸರ್ನ ಮೇರ್ನ ಉಪಸ್ಥಿತಿಡ್ ಯುನಿಕೋಡ್ಗೆ ಪ್ರಪೋಸಲ್ ಕೊಡ್ತುಂಡು ಒಂದು ಆಯ್ನಾತ್ ಬೇಗ ನಮಕ್ ಯುನಿಕೋಡ್ದ ಬೇಲ ಮುಗಿತದೆ ಐಟ್ ನಮ್ಮ ಯಶಸ್ಸು ತಿಕ್ಕಿಲಕ ಆ ದೇವರ ನಮಕ್ ಅನುಗ್ರಹ ಕೊರಡು ಪಂದ್ಯ ನಟೋನ್ವೆ ಅಂಚನೆ ಐಕ ಬೋರ್ಡ್ ಐನಂಚಿನ ಒವೇ ಒಂಜಿ ಕೆಲಸಗೂ ಜೈತುಲ್ನಾಡು ಸಂಘಟನೆ ಅಕಾಡೆಮಿದೊಟ್ಟಿಗೆ ಆಪಗ್ಲ ಉಂಡು ಪನ್ಪುನ ಪಾತ್ರನೆಯನ್ನು ಪನೊಂದುಲ್ಲೆ ಅಂಚನೆ ಜೈತುಲ್ನಾಡು ಸಂಘಟನೆ 7ನೇ ವರ್ಷಕ್ಕೆ ಕಾರದಿ ಒಂದುಂಡು ನಿಜವತ್ತು ಯಾರ ಪಂಡ ಒಂಜಿ ಸಂಘಟನೆ 7ನೇ ವರ್ಷ ಕಾರದೀಪಿನ ಪಂಡ ಅವು ಇಲ್ಲೆ ಪ್ರಾಯದ ಒಂಜಿ ಬಾಲೆ ಬತ್ತಿಲಕ 7 ವರ್ಷದ ಒಂಜಿ ಬಾಲೆ ನಡ್ತೊಂದಿತ್ತಿಲಕ ಅಂಡ ಜೈತುಲ್ನಾಡು ಸಂಘಟನೆ ಒಂಜಿ ರೀತಿ ತುಯರ ಪೋಂಡ ಕಿನ್ಯ ಪ್ರಾಯೋಡೆ ಮಲ್ಲ ಕೆಲಸನ ಮಲ್ದಿನಂಚಿನ ಒಂಜಿ ಸಂಘಟನೆ ಬಂದು ಪನೊಲಿ ದಯಪಂಡ ಈ ಕಮ್ಮಿ ಅವಧಿಡಿ 7 ವರ್ಷದ ತುಳು ಪರವಾದ ಮಸ್ತ್ ಬೇಲೆನ ಮಲ್ದನೆ ತುಳು ಭಾಷೆದ ತುಳು ಲಿಪಿದ ಒಂಜಿ ಜನಕುಲೆಗೆ ತೆರಿಪಾವನಂಚಿನ ಬೇಲಾದು ಪೊಡು ಐತೊಟ್ಟಿಗೆ ಜನಕುಲೆಗೆ ಐತ ಬಗ್ಗೆ ಪೊಲಬು ಕೊರ್ದು ಅವೇನು ನನದುಂಬುದ ಜೋಕುಲೆಗೆ ತೆರಿಪಾವನಂಚಿನ ಕಜ್ಜುನ ಮಲ್ತೊಂದು ಪುನಂಚಿನ ಸಂಘಟನೆ ಪಂಡ ಅವು ಜೈತುಲ್ನಾಡು ಸಂಘಟನೆ ಪಂಡರೆ ಎಂಕು ಖುಷಿ ಆಪುನು ಈ ಸರ್ತಿದ ಈ ಉಚ್ಚೆಯಡ್ ಎನ್ನ ಗುರುಕಾರ್ಮೇಡ್ ಒಂದು ಈ ಉಚ್ಚಯ ಒಂದನ್ನು ಪನ್ಪುನ ಎಂಕಲ ಖುಷಿತ ವಿಚಾರ ಇಂಚನೆ ಜೈತುಲ್ನಾಡು ಸಂಘಟನೆಗೆ ನಿಕಲ ಮಾತೆರ್ನಲ್ಲ ಬೆರೆಸಾಯ ಪಡು ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು 10 ಅಪ್ಪೆನ ಜೋಕುಲು ಒಂಜಿ ಅಪ್ಪೆಗೋಸ್ಕರ ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ಬೆಗರ್ ಜತ್ ಸೀಂಟದು ಬೆನ್ಕ ಅಪ್ಪೆ ಭಾಷೆಗೆ ಮಾನದಿಗೆ ತಿಕ್ಕುಲಕ ನಮ್ಮ ಮಲ್ಪುಗ ಬಂದ ನಿಕಲ ಮಾತೆರಡಲ ಕೈ ಮುಗಿದಕ್ಕೆ ಅನ್ನೊಂದು ಲೆಸ್ಸೊಲ್ ಮೇಲು ಜೈತುಲ್ನಾಡು ಸಂಘಟನೆದ ಬಗ್ಗೆ ಪ್ರಾಸ್ತಾವಿಕ ಪಾತಿರನ ಚಿತ್ತನ ಗುರ್ಕರ್ಲಾಯ್ನ ಸುದರ್ಶನ್ ಸುರತ್ಕಲ್ ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತದು ನನ್ನ ತುಂಬುಗು ಲೇಸುಗ ಮಲ್ಲಬಿನ್ನೇರಾದ ಬತ್ತಿನ ಚಿತ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರ್ಲಾಯ್ನ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆಡ್ದು ರಡ್ಡು ಎಡ್ಡೆಪ್ಪುದ ಪಾತೆರ ನಮಸ್ಕಾರ ಯಾನ್ ನಿಖಿಲ್ ನಮೋಕ್ಯದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ ತುಳುವ ನಾಡದ ಮನ್ನ ಕಮ್ಮೆನ ಪರಡಡೂರೋರ್ಮೆನ ಅಪ್ಪೆ ಮಣ್ಣದ ಮೈಮೆಕೆಯನ್ನಗ ಮೇಯ್ ಮನಸ್ಸು ಇರ್ಮೆನ ತುಳು ಭಾಷಾ ಸಂಸ್ಕೃತಿ ನಂಗೆ ದಾದ ಕೊಡ್ತುಂಡು ಪಣಪನ ಹಿಡಿದು ನಮ್ಮ ತುಳು ಭಾಷಾ ಸಂಸ್ಕೃತಿಗೆ ದಾದ ಕೊಡುಗೆ ಕೊಡ್ತಾ ಪಣಪನೋ ಬಾರಿ ಪ್ರಾಮುಖ್ಯ ಆಪುಂಡು ಕರಿನ ಆಜಿ ವರ್ಷ ಪಿರಾಕಡ್ ಆಗಸ್ಟ್ 10 ತಾರೀಕಿಗೆ ಒಂಜಾತ್ ತುಳು ಭಾಷಾ ಸಂಸ್ಕೃತಿಗೆ ತನಕುಲು ಬೆನಡು ಪಂಡದು ತುಳುನಾಡದ ಜವಣೆ ರೊಟ್ಟಾದ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕೂಟನೆ ಜೈ ತುಳುನಾಡ ಸಂಘಟನೆ ತುಳುನಾಡಾದ್ಯಂತ ಅವೇತೋ ಕೊಡುಗಲಿನ ತುಳು ಭಾಷಾ ಸಂಸ್ಕೃತಿಗೆ ಮೊಕಲು ಕೊರಿಯರು ತುಳುತ ಲಿಪಿಗೋಸ್ಕರ ರಾತ್ರಿ ಪಗಲು ಬೆಂದೇರು ಆತ ಮಾತ್ರ ತಂದೆ ಅವೇತೋ ಶಾಲೆಲಿಡು ಅವೇತೋ ಎಲ್ಲಿ ಜೋಕ್ಲಿಡ್ದು ಶುರುವಾಯಿನ ಎಲ್ಪ ಪ್ರಾಯದ ಪರಬೇರ್ವಾರಿ ಮುಟ್ಟುಗಳ ತುಳು ಲಿಪಿನ ಕಲ್ಪವನಂಚಿತ್ತಿನ ಮಲ್ಲ ಪಜ್ಜೊಗು ಅಜ್ಜದಿಯರು ಇನಿ 25 ಮಿತ್ತು ಶಿಕ್ಷಕಿರನ್ನು ತಯಾರು ಮಲ್ತೇರು ಆ ಮುಖೇನ ತುಳು ಲಿಪಿತ ಬಗ್ಗೆ ಮಾತೆರೆಗಳ ಆಸಕ್ತಿ ಬೂರ್ನಲ್ಕ ಅವು ಸೋಷಿಯಲ್ ಮೀಡಿಯಾದ ಮುಖೇನ ಆನ್ಲೈನ್ದ ಮುಖೇನ ಮುಖಲು ಮಸ್ತ್ ಬೇಲೆ ಮಲ್ತೇರು ಆತ ಮಾತ್ರ ತಂದೆ ತುಳು ಭಾಷಾ ಸಂಸ್ಕೃತಿಗೆ ಮುಲ್ತ ಆರಾಧನಾ ಪರಂಪರೆಗೆ ಅವಹೇಳನ ಅಪನಂಚಿತ್ತನ ಸಂದರ್ಭಡು ನಿಂದನ ಅಪನಂಚಿತ್ತನ ಸಂದರ್ಭಡು ಅಪನಾಲಿಸ ಅಪನಂಚಿತ್ತನ ಸಂದರ್ಭಡು ಪ್ರಾಣದ ಹಂಗನ ಬುಡ್ದು ನೆತ್ತ ಬಗ್ಗೆ ಕ್ರಾಂತಿಕಾರಿ ಆಯ್ನಂಚಿತ್ತನ ಹೋರಾಟ ಮಾಡ್ತೇರೆ ತುಳು ಅಪ್ಪೆ ಆರು ಮೆನ್ಕೊಂದಿಪ್ಪಡು ಪಣಪನ ನಿಲಿಟ್ಟು ತುಳು ಕೊಡಿನ ಅಲ್ಪಲ್ಪ ಪಾರವು ನಂಚಿತ್ತನ ಮಲ್ಲ ಪ್ರಯತ್ನಲ ಮುಕುಲ್ ಮಲ್ತೊಂದು ಬತ್ತೇರು ಮುಕುಲ್ನ ಈ ಪ್ರತಿ ಒಂಜಿ ಯಶಸ್ಸದ ಪಿರವುಡು
ತುಳುವಪ್ಪೆನ ಮಿತ್ತಿತ್ತಿನಂಚೆತ್ತಿನ ತುಳುನಾಡದ ದೈವದೇವರನ ಮಿತ್ತಿತ್ತಿನಂಚೆತ್ತನ ಭಗತಿ ನೆಗತು ತೋಜುಂಡು. ಅಂಚಾದ ತುಳುನಾಡದ ಸರ್ವಶಕ್ತಿಲ ಮಕ್ಕಳಿಗೆ ಶಕ್ತಿ ಕೊರಡು. ಎಲ್ಲಂಜಿ 10 ತಾರೀಕಿಗೆ ಮೊಕಲ ವಾರ್ಷಿಕ ಉತ್ಸವ ಆಜನೆ ವರ್ಷ ನಮ್ಮ ಮಾತ ತುಳುವೆರೆ ಮೊಕಲಿಗೆ ಎಡ್ಡೆಪ್ಪುನ ಬಯಕಗ ನೆತ್ತ ಪ್ರತಿ ಒಂಜಿ ಸದಸ್ಯರನ್ನ ಆಯುಷ್ಯಮಾನ ಕಾಲವರೆ ಮುಟ್ಟೋಗಲ ತುಳುವಪ್ಪೆ ಆರೋಗ್ಯ ನೆಮ್ಮದಿದೊಟ್ಟಿಗೆ ಸಂಪತ್ತು ಸೌಭಾಗ್ಯದೊಟ್ಟಿಗೆ ನಡಪವಡ ಬಣದ ನಮ್ಮ ಪ್ರಾರ್ಥನೆ ಮಲ್ತೊಣಗ ಜೈ ತುಳುನಾಡ ಸಂಘಟನೆಗೆ ನಾನೂರ ಬೊಕ್ಕೊರ ಯಾನ ಎಡ್ಡೆಪ್ಪುನ ಬಯಕೊಂದುಳ್ಳೆ ಸೊಲ್ಮೆಲು ದಯಾನಂಜಿ ಕತ್ತಲ್ ಸರ್ ಮೇರೆಗೆ ನನ್ನ ದುಂಬುಗು ಲೇಸದ ಬಗ್ಗೆ ಎಡ್ಡೆಪ್ಪುದ ಪಾತೆರುಲೇರು ಬಿನ್ನೆರಾಯನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬದುಕೆರಾಯನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರು ತುಳುನಾಡದ ಪೆರ್ಮೆದ ಸಂಘಟನೆ ಜೈ ತುಳುನಾಡು ಇನಿ ಲೋಕಗ ಅರ್ಪಣೆ ಅದು ಆಜಿ ವರ್ಷ ಉಂಟು. ಇಂಚಿನ ಒಂಜಿ ಶುಭ ಸಂದರ್ಭಡು ಜೈ ತುಳುನಾಡದ ಮಾಂತ ಬದುಕರೆಗ್ಲ ಜೈ ತುಳುನಾಡು ಡಿಪ್ಪುನ ದೋಸ್ತಿನಕ್ಲೆಗ್ ಶುಭಾಶಂಸಲೆನ್ ಪನ್ಪಾಬೆ ಅವೆತ ಒಟ್ಟುಗು ಅಭಿನಂದನೆಲ್ಲ ಪನ್ಪೆ ಬಂದುಲೆ. ಕೆಲವು ವಿಷಯಲು ಈ ಮನುಷ್ಯ ಜನ್ಮ ಪನ್ಪುನಂಚಿನ ಭಾರಿ ಒಂಜಿ ಪುಣ್ಯ ಜನ್ಮ ದಾಯಗ ಪಂಡ ಮನುಷ್ಯ ಜನ್ಮ ಒಂಜೆ ಪಂಚೇಂದ್ರಿಯಲನ್ನು ಪಡೆಯೊಂದಿನಂಚಿತ್ನ ಜನ್ಮ. ಪಂಚೇಂದ್ರಿಯಲನ್ನು ಪಡೆಯನಂಚಿತ್ನ ಈ ಮನುಷ್ಯ ಜನ್ಮನ ನಮ್ಮ ಪಡೆಯಬೊಕ್ಕ ಇವತ್ತ ಒಟ್ಟುಗು ಕೆಲವು ಕರ್ತವ್ಯ ನಮ್ಮ ಒಟ್ಟುಗು ಪಾಲನೆ ಮಲ್ಪೊಡಾಪುಂಡು. ಅವಿಟ್ಟು ಮನುಷ್ಯ ಅದು ಒಂಜಿ ನಮ್ಮ ಜನ್ಮ ಸಾರ್ಥಕ ಆವಡೊಂದಾಂಡ ಅವು ಪ್ರಬುದ್ಧತೆ ಬೊಕ್ಕ ಉತ್ಕೃಷ್ಟತೆಯನ್ನು ತ್ವಜಪಾವಡೊಂದು ಪಂಡದಿತ್ತಂಡ ನಮ್ಮ ಕೆಲವು ವಿಷಯಗಳನ್ನು ಮದಪರ ಬಲ್ಲಿ ಶುರುಕಾದ ನಮ್ಮ ಮದಪರ ಬಲ್ಲೆ ಅಂದನ ವಿಷಯ ಮಾತೃಪ್ರೇಮ. ನಮ್ಮ ಪೆದ್ದಿನ ಅಪ್ಪನ ಋಣ ನಮ್ಮ ಏಪಗ್ಲ ತೀರ್ಸವರ ಅಪ್ಪಚಿ ಮಾತೃ ಪ್ರೇಮದ ಬೊಕ್ಕ ನಮಕ್ ತೋಜುನಂಚಿನೇ ಮಾತೃಭೂಮಿ ಪ್ರೇಮ. ಈ ಮಣ್ಣದ ಋಣನ್ನು ನಮ್ಮ ತೀರ್ಸವರ ಆಪುಜಿ ಅಂಡ ನಮ್ಮ ಏತು ತೀರ್ಸಬ ನಮ್ಮ ಜನ್ಮ ಆತು ಸಾರ್ಥಕ ಆಪುಂಡು. ಮಾತೃಪ್ರೇಮ ಮಾತೃಭೂಮಿ ಪ್ರೇಮ ಆಯ್ಬೊಕ್ಕ ನಮಕ್ ತೋಜಿನೇ ಮಾತೃಭಾಷಾ ಪ್ರೇಮ. ಮಾತೃಭಾಷಾ ಪ್ರೇಮದ ಒಟ್ಟಿಗೂ ನಮಕ್ ಬೊಕ್ಕ ತೋಜಿನಂಚಿನ ಮಾತೃಧರ್ಮ ಪ್ರೇಮ. ಈ 4 ಪ್ರೀತಿ ನಮ್ಮಡ ಇಜ್ಜಿಂದಾಂಡ ನಮ್ಮ ಮಾನವ ಜನ್ಮದಿತ್ತನ ನಿರರ್ಥಕ. ಅಂಚ ತುಳುನಾಡು ತುಳು ಭಾಷೆದ ಅಭಿಮಾನಿಲು ಪೂರ ಒಟ್ಟುಗಾದ ಜೈ ತುಳುನಾಡು ಪನ್ಪುನಂಚಿನ ಒಂಜಿ ಸಂಘಟನೆ ಮಂತರು ಈ ಆಜಿ ವರ್ಷಡ್ ನಿಖಲು ಮಂತನ ಕಾರ್ಯಲು ಉತ್ಕೃಷ್ಟವಾಯಿನ ಕಾರ್ಯಲು ಅದ್ಭುತವಾಯಿನ ಕಾರ್ಯಲು ಅವು ಅನನ್ಯವಾಯಿನಂಚಿತ್ತಿನ ಕಾರ್ಯಲು. ಸುಭಾಷಿತಡು ಒಂಜಿ ಪಾತೆರ ಉಂಟು. ಅನ್ಯಸ್ಥಾನೇ ವೃಥಾ ಜನ್ಮ ಭಾರತೀ ಚ ಕ್ಷಣಂ ಜನ್ಮ ಸಾರ್ಥಕಂ ಶುಭ ಕರ್ಮದಂ ಪಂಡದು ಪಂಡ ಈ ಭರತ ಭೂಮಿಡು ಯಾನು ಒಂಜಿ ಕ್ಷಣ ಜನ್ಮದೆತ್ತಂಡಲ ಅವು ಎನ್ನ ಮಹಾಪುಣ್ಯ. ಅವೇ ಯಾನು ಬೇತೆ ಒವೇ ಒಂಜಿ ಜಾಗಡು ಎನ್ನ ಜನ್ಮ ಆಂಡೊಂದು ಪಂಡ ಅವು ನಿರರ್ಥಕ ಪಂಡದು ಆ ಪುರಾತನ ಶುಭಾಷಿತ ಪನ್ಪುಂಡು. ಇಂಚಿನ ಪುಣ್ಯ ಭೂಮಿಡು ಪುಟ್ಟಿನ ನಮ ಒಂದು ದಾಯಗ ಪುಣ್ಯ ಭೂಮಿ ಪಂಡ ಕರ್ಮ ಸಿದ್ಧಾಂತದ ಮಿತ್ತು ನಂಬಿಕೆ ಬುಳೆತುನ ಧರ್ಮ ಒಂದು ಕರ್ಮ ಸಿದ್ಧಾಂತದ ಮಿತ್ತು ನಂಬಿಕೆ ಇತ್ತದು ಬತ್ತಿನಂಚಿನ ದೇಶ ಒಂದು. ಇಂಚಿನ ಕರ್ಮ ಸಿದ್ಧಾಂತ ನಂಬಿಕೆ ಇತ್ತು ನಂಚಿನ ಈ ಭೂಮಿಡು ಪುಟ್ಟುನ ಮಹಾಪುಣ್ಯ ದಯಪಂಡ ವಾ ದೇಶದ ವಾ ಜನಕಲು ವಾ ಸಿದ್ಧಾಂತలను ಪತೊಂಡಿರ್ದಲ್ಲ ಅಕ್ಕಲ್ನ ಒಳ ಮನಸ್ಸು ಕಡೇಕು ಪನ್ಪುಂಡು ಒಂದು ಎನ್ನ ಕರ್ಮ. ಈ ಕರ್ಮ ಸಿದ್ಧಾಂತ ನಕ್ಲಿಗೆ ಬುಡ್ದು ಪೋರ ಸಾಧ್ಯನೇ ಇಚ್ಚಿ ಅನ್ಸಾದ್ ಬಂದುಲೆ ಈ ಒಂಜಿ ಶ್ರೇಷ್ಠ ಸಂದರ್ಭಡು ನಿಖಲು ಭಾರೀ ಕಾರ್ಯಲು ಮಲ್ತರು. ತುಳುನಾಡಿಗೆ ಭಾರೀ ಸೇವೆ ಮಲ್ತದರು. ನಮ್ಮ ಸಂಸ್ಕೃತಿನ ನಮ್ಮ ಸಂಸ್ಕೃತಿದ ಬೇರನ್ನು ನಮ್ಮ ಒರಿಪಾವಡು ಪಂಡದಿತ್ತಂಡ ನಮ್ಮ ಪ್ರಕೃತಿನ ನಮ್ಮ ಒರಿಪಾವಡಿತ್ತಂಡ ಒಂದು ಅಗತ್ಯಲ ಅಂದು ಒಂಜಿ ವೇಳೆ ನಮ್ಮ ಈ ನಿಟ್ಟುಡು ಬೇಲೆ ಮಂತಿಜಿಂದಾಂಡ ನಮ್ಮ ದುಂಬುದ ಒಂಜಿ ಜನಾಂಗಗ್ ನಮ್ಮ ಪೂರ ಖಾಲಿ ತಟ್ಟೆ ಕೊರ್ಲೆಕ್ಕ ಆಪುಂಡು. ಅಂಚಾದು ಯಾನು ಈ ಸಂದರ್ಭಡು ಜೈ ತುಳುನಾಡು ಸಂಘಟಕರು ಬೊಕ್ಕ ಸದಸ್ಯರು ಮಂತನ ಸೇವೆಲೆಗ್ ಸೊಲ್ಮೆ ಸಂದಾಯ್ತ ಮಲ್ಪುವೆ. ಶುರುಕಾದ ನಿಖಲು ಸಾಮಾಜಿಕ ಜಾಲತಾಣನ ಬಳಸೊಂದು ತುಳುನಾಡಿಗೆ ಮಂತಿನಂಚಿನ ಸೇವೆ. ತುಳುನಾಡು ತುಳು ಭಾಷೆನು ದೇಶದ ಅಧಿಕೃತ ಭಾಷೆಯಾದ ಪಂಡ ಎಡಮನೆ ಪರಿಚಯದಾಗ ಸೇರ್ಪಾವಡು ಪನ್ಪುನಂಚಿನ ವಿಚಾರ ಬಂದಾಗ ನಿಖಲು ಮಂತಿನಂಚಿನ ಟ್ವಿಟರ್ ಅಭಿಯಾನ ಇಪ್ಪಡು ಅತ್ತಂಡ ತುಳು ಭಾಷೆನು ಕರ್ನಾಟಕ ಬೊಕ್ಕ ಕೇರಳ ರಾಜ್ಯ ಭಾಷೆ ಪಂಡದು ಪನುಡು ಪನ್ಪುನಂಚಿನ ಒಂಜಿ ವಿಚಾರಲ ಇಪ್ಪಡು ಅವು ಅತ್ತಂದೆ ತುಳು ಭಾಷೆಗೆ ಹಾನಿ ಆಯಿನಪ್ಪಗ ತುಳು ನಾಡಿಗೆ ಹಾನಿ ಆಯಿನಪ್ಪಗ ಕರ್ನಾಟಕ ಡುಪ್ಪುನಂಚಿನ ಒಡಿಪು ಬೊಕ್ಕ ಕುಡ್ಲ
2 ಜಿಲ್ಲೆಲು ಬೊಕ್ಕ ಕೇರಳ ಡಿಪ್ಪುನಂಚಿನ ಕಾಸರಗೋಡು ಸೇರಿದು ಒಂಜಿ ದುಂಬಗ್ ನಮ್ಮ ತುಳು ರಾಜ್ಯ ಪನ್ಪುನಂಜಿ ಬರ್ಪೊಡು ಪನ್ಪುನಂಜಿ ಬೇಡಿಕೆ ದಿಯೊಂದು ನಿಖಿಲ್ ಮಂತುನಂಚಿನ ಅಭಿಯಾನನು ಏಪಗಲ ಮದಪರ ಸಾಧ್ಯ ಇಜ್ಜಿ ಅವೆತ ಒಟ್ಟುಗು ಲಿಪಿಕ್ ಸಲಾದು ಬೆಂತುನಂಚಿನ ಒಂಜಿ ಜೈ ತುಳುನಾಡು ಸಂಘಟನೆಗಳ ಯಾನು ಸಲ್ಮ ಸಂದಾಯ ಸಭೆ ನಮ್ಮ ದೇಶಡ್ ವಿಜಯನಗರದ ಆಳ್ವಿಕೆ ಬತ್ತಿ ಬೊಕ್ಕ ಅವೆಡ್ದು ದುಂಬು ನಮ್ಮ ತುಳುನಾಡು ಆಳುಪೇರ್ನ ಆಳ್ವಿಕೆ ಇತ್ತಂದೆ. ಆಳುಪೇರ್ನ ಆಳ್ವಿಕೆ ಹಿಡಿದು ಬೊಕ್ಕ ವಿಜಯನಗರದ ಆಳ್ವಿಕೆ ಬಂದಾಗನೇ ತುಳು ಲಿಪಿಲು ನಾಶ ಒಂದು ಬತ್ತುಂಡು. ನಾಶ ಪಂಡ ಅವೇನು ಬರಿಕು ಒಂದು ಬತ್ತುಂಡು. ಗಾಯ ಪಂಡ ತುಳು ಶಾಸನಲಿನಿ 50 ಇಕ್ಕುದುಂಡು. ತುಳು ಭಾಷೆ ಡಿಪ್ಪುನ ಶಿಲಾ ಶಾಸನಲು 50 ಇಕ್ಕುದುಂಡು. ಈ 50 ಶಾಸನಲು ತುಳುನಾಡು ನಾಳಿನಂಚಿನ ಆಳುಪೇರ್ನ ಕಾಲಡಾಯಿನಂಚಿನ ಆ ಕಾಲಡು ಪಾಡ್ದಿನಂಚಿನ ಶಾಸನ ಅವೆಡ್ದು ಬೊಕ್ಕ ಬತ್ತಿನ ವಿಜಯನಗರದ ಕಾಲಡು ಒಂಜಿ ತುಳು ಶಾಸನಲು ತೂವರ ತಿಕ್ಕು ಆಂಡ ತುಳು ಸಾಹಿತ್ಯಲು ತೂವರ ತಿಕ್ಕೊಂಡು ಅವೆಡ್ದು ಬೊಕ್ಕ ತುಳು ಭಾಷೆ ತುಳು ಲಿಪಿಟ್ಟು ಒವೇ ರೀತಿದ ಸಾಹಿತ್ಯ ಶಿಲಾಶಾಸನಲು ತೂವರ ತಿಕ್ಕುಜಿ ಪಂಡ ಸಾಧಾರಣ ಒಂಜಿ 500-600 ವರ್ಷ ತುಳು ಲಿಪಿ ಮಾಯ ಆದುಕೊಂಡು ಓಡೆಮುಟ್ಟ ಮಾಯ ಅಂಡು ಪಂಡ ತುಳುನಾಡದ ನಮಕ್ಕೆ ತುಳು ಕೊಂಜಿ ಲಿಪಿ ಉಂಡು ಪನ್ಪುನ ವಿಷಯನೇ ಗೊತ್ತಿಜ್ಜಾ ಇಂದು ಪೋಪಿನಂಚಿನ ಒಂಜಿ ಪರಿಸ್ಥಿತಿ ಬರ್ತದೆ. ಆಂಡ ನಮ್ಮ ಒಂಜಿ ಅದೃಷ್ಟಗ್ 20ನೇ ಶತಮಾನಡ್ ವೆಂಕಟರಾಜ ಪಣಿಂಚಿತ್ತಾಯರ್ನ ಒಂಜಿ ಸಾಧನೆಡ್ದ ಹತ್ರ ತುಳು ಕೊಂಜಿ ಲಿಪಿ ಉಂಡು ಪನ್ಪುನೈನಾರು ದೆರ್ತಿದ್ದು ತೊಜಪಾಯರು ಅವೆಡ್ದು ಬೊಕ್ಕ ಬಾರಿ ಜನ ತುಳುಕ್ ಸಲಾದು ಬೆಂದೇರು ತುಳು ಲಿಪಿಗೆ ಸಲಾದು ಬೆಂದೇರು ಆಂಡ ಜೈ ತುಳುನಾಡು ಕರಿನ ಒಂಜಿ ವರ್ಷಡ್ ಮಂತನ ಸಾಧನೆ ಭಾರಿ ಒಂಜಿ ವಿಶೇಷವಾಯಿನ ಸಾಧನೆ. ದಾಯಪಂಡ ಈ ಒಂಜಿ ವರ್ಷಡ್ 5 ಶಿಕ್ಷಕರನ್ನ ಸೃಷ್ಟಿ ಮಲ್ತೇರು. ತುಳು ಲಿಪಿ ಕಲ್ಪವನ 5 ಶಿಕ್ಷಕರನ್ನ ಸೃಷ್ಟಿ ಮಲ್ತಾರೆ ನಿಖಲು. ತುಳು ಲಿಪಿನ 1,000 ಮಿತ್ತು ಜನಕ್ಲೆಗ್ ಕಲ್ಪಾಯರು. ತುಳು ಲಿಪಿಗೆ ಒಂಜಿ ಪ್ರಾಧಾನ್ಯತೆ ಬರ್ಪಿಲಕ ಮಂತಾರೆ. ಒಂದೆಕ್ಕಲ ಯಾನ ನಿಖಲೆಗ್ ಸೊಲ್ಮೇಲೆ ಸಂದಾಯ ಸಭ ವಾಟ್ಸಪ್ದ ಮುಖಾಂತರ ಅವು ಅತ್ತಂದೆ ಶಾಲೆಲೆಡು ಕ್ಲಾಸ್ ಮಂತದ್ದು ನಿಖಲು ಸ್ವಂತ ನಿಖಲ್ನ ಕೈ ಹಿಡ್ದು ಖರ್ಚು ಪಾಡ್ದು ಆ ಪುಸ್ತಕಲಿನ ಕೊರ್ದು ವಿದ್ಯಾದಾನ ಪನ್ಪುನಂಚಿನ ಮಹತ್ ಕಾರ್ಯನ ನಿಖಲು ಮಂತಿದ್ದಾರೆ. ಅತ್ತಂದೆ ತುಳುಕು ಇತ್ತೆ ಅವಶ್ಯವಾದ ಇತ್ತ ಬೋಢಾಯಿನಂಚಿನ ತುಳು ಯೂನಿಕೋಡದ ವಿಷಯದ ನಿಖಲ್ನ ಸೇವೆನ್ಲ ಮದಪರ ಸಾಧ್ಯ ಇಚ್ಚಿ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಮ್ಮ ಅಧ್ಯಕ್ಷರು ಶ್ರೀ ದಯಾನಂದ ಕತ್ತಲ್ ಸಾರ್ಯನ ಅಧ್ಯಕ್ಷ ಅವಧಿಡ್ ಯಾನ ಸದಸ್ಯ ಅದುಲ್ಲ ಇತ್ತೆ. ಈ ಸಂದರ್ಭದ ನಿಖಲು ಯುನಿಕೋಡ್ಗು ಸಲಾದು ಎಂಕಲೆಗ್ ಮಲ್ತನ ಒಂಜಿ ಎಂಕಲ್ನ ಮೂಲಕ ಮಂತನ ಒಂಜಿ ಸೇವೆಯನ್ನು ಮದಪರ ಸಾಧ್ಯ ಇಚ್ಚಿ. ಯುನಿಕೋಡಿಗೂ ಬೋಡಾಯಿದಿತ್ತಂಚಿನ ಚಾರ್ಟ್ ತುಳು ಲಿಪಿತ ಚಾರ್ಟ್ ಆವಡು ಅತ್ತಂದ ತುಳು ಲಿಪಿಟ್ ಬರೆಯಿನಂಚಿನ ಆರ್ಟಿಕಲ್ ಆವಡು ಅವು ಅತ್ತಂದೆ ಕನ್ನಡಡಿತ್ತನ ತುಳು ಸಾಹಿತ್ಯನು ಅತ್ತಂಡ ತುಳುಟಿತ್ತನ ತುಳು ಸಾಹಿತ್ಯನ ಇಂಗ್ಲೀಷ್ ಭಾಷೆಗೆ ಭಾಷಾಂತರ ಮಂತು ಕೊರ್ಪುನ ವಿಷಯ ಆವಡು ಅತ್ತಂಡ ತುಳುಕಿನ ಅಗತ್ಯವಾದ ಬೋಡಾಯಿನಂಚಿನ ಒಂಜಿ ತುಳು ಫಾಂಟನ್ನು ಡಿಸೈನ್ ಮಂತು ಕೊರ್ತಿನ ವಿಷಯಡು ನಿಖಲ್ ಎಂಕ್ಲೆಗ್ ಭಾರಿ ಸಹಾಯ ಮಂತದರು. ಒಂದು ಯುನಿಕೋಡ್ದ ವಿಷಯ ಅತ್ತಂದೆ ನಿಖಲ್ ತುಳು ಲಿಪಿ ಕಲ್ಪಾವನೆಯನ್ನು ನಿಖಲ್ನ ರಕ್ತಡ್ ನೆತ್ತೆರಡು ದಿಯೊಂದು ದುಂಬು ಪೋಂದಿಲ್ಲ. ಈ ಸಂದರ್ಭಡ್ ಎಂಕ್ ಸ್ವಾಮಿ ವಿವೇಕಾನಂದರು ಪಂಪಿನ ಒಂಜಿ ಪಾತೆರ ನೆನಪಾಪುಂಡು. ಸ್ವಾಮಿ ವಿವೇಕಾನಂದರು ಪನ್ಪೇರು ಯಶಸ್ಸು ಎಂಚ ಬರ್ಪುಂಡು ಪಂಡದು ಪನ್ಪೇರು. ಆರು ಪನ್ಪೇರು ಒಂಜಿ ವಿಷಯನ ಪತ್ತೊಂದ್ಲೆ ಆ ವಿಷಯನ ನಿಖಲ್ನ ಬದುಕು ಮನ್ಪುಲೆ, ಆ ವಿಷಯನ ಇಡೀ ದಿನ ಯೋಚನೆ ಮನ್ಪುಲೆ, ಆ ವಿಷಯಡೇ ಕನತುಲೆ, ಆ ವಿಷಯನ ನಿಖಲ್ನ ನರ ನಾಡಿಡ ಅಂಗಾಂಗಡ ದಿಯೊನ್ಲೆ ಅಪಗ ಯಶಸ್ಸು ನಿಖಲ್ನ ಕಾರದ ಬುಡಕು ಬತ್ತು ಬೋರುಂಡು ಪಂಡದ ಸ್ವಾಮಿ ವಿವೇಕಾನಂದರು ಪನ್ಪೇರು. ತುಳುತ ವಿಷಯಡು ಈ ರೀತಿ ಬೆಂತನ ಜೈ ತುಳುನಾಡದ ಮಾತಾ ಪದುಕೆರೆಗ್ ಸದಸ್ಯರಿಗೂ ಬೊಕ್ಕ ಸಂಘಟಕರಿಗೂ ಎನ್ನ ಪರವಾದ ಬೊಕ್ಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಸೊಲ್ಮೆಲನ ಸಂದಾಬೆ ಬಂದಿಲ್ಲ. ಈ ಸಂದರ್ಭಡ್ ಎಂಕ್ ನನ್ನಲ್ಲ ಒಂಜಿ ವಿಚಾರ ನೆನಪುಗೆ ಬರ್ಪುಂಡು. ನಿಕ್ಲೆಗ್ ಮಾತ ಗೊತ್ತಿತ್ತಲೆ ಕಾನೆ ಕರ್ಮಣ್ಯೇ ವಾಧಿಕಾರಸ್ತೆ ಮಾ ಫಲೇಶು ಕದಾಚನ ಮಾ ಕರ್ಮ ಫಲಹೇತುರ್ ಭೂಮಾತೆ ಸಂಗೋಸ್ಥ ಕರ್ಮಣಂ ಪಂಡದು ಭಗವದ್ಗೀತೆಡ್ ಭಗವಾನ್ ಶ್ರೀಕೃಷ್ಣ ಪನ್ಪೇರು. ಐತ ಅರ್ಥ ನಮಕ್ ಗೊತ್ತುಂಡು. ಎಂಕಲ್ ಮನ್ಪುನ ಕರ್ಮಡ್ ಮಾತ್ರ ಅಧಿಕಾರ ಅವೆತ್ತ ಫಲಟ್ ನಮಕ್ ಅಧಿಕಾರ ಇಚ್ಚಿ ನಮ್ಮ ಕರ್ಮನ ನಮ್ಮ ಮಂತೋಂದು ಪೋಡು
ಒವೇ ಜೀವಿಗೂ ಬೇಡುನ ಅಧಿಕಾರ ಮಾತ್ರ ಉಂಡು, ನೀಡುನ ಅಧಿಕಾರ ಇಜ್ಜಿ, ಕೊರ್ಪಿನ ಅಧಿಕಾರ ಇಜ್ಜಿ, ಅವು ಭಗವಂತಗೆ ಮಾತ್ರ ಇಪ್ಪುನು. ಅಂಚಾದ ಭಗವಂತ ಪನ್ಪೆರು ಪ್ರತಿಫಲ ಅಪೇಕ್ಷೆ ಇಜ್ಜಂದೆ ನಿಖಲ್ನ ಕರ್ಮನ ಮಂತೊಂದು ಪೋಲೆ, ಕೊರ್ಪಿನೈನು ಯಾನ ನಿಖಲೆಗೆ ಕೊರ್ಪೆ. ನಮ್ಮ ಅಖಂಡ ಭಾರತದ ಕರ್ಮ ಸಿದ್ಧಾಂತಲ ಅವೇ ಪನ್ಪುಂಡು. ಈ ಕರ್ಮ ಮಂತೊಂದು ಪೋಲ ಐತ ಪ್ರತಿಫಲ ನಿಕ್ ಬತ್ತದೇ ಬರ್ಪುಂಡು ಪಂಡದ. ಅಂಚ ಈ ಸಂದರ್ಭಡಿ ಯಾನ್ ಪನ್ಪುನು ಕೆಲವು ವಿಷಯಲೇನು. ಜೈ ತುಳುನಾಡು ಸಂಘಟನೆದ ಸಹಕಾರ ಸೇವೆ ತುಳುನಾಡುಗೂ ನನ್ನಲ ಅಗತ್ಯ ಉಂಡು. ಜೈ ತುಳುನಾಡು ಸಂಘಟನೆದ ಸಹಕಾರ ಏಪಮಟ್ಟ ಅಗತ್ಯ ಉಂಡು. ತುಳು ದೇಶದ ಅಧಿಕೃತ ಭಾಷೆ, ರಾಜ್ಯದ ಅಧಿಕೃತ ಭಾಷೆ ಅದು ಘೋಷಣೆ ಆವಡು. ಇಂಚಪ್ಪ ತುಳುನಾಡುಗೂ ಕೆಲವು ಅನ್ಯಾಯ ಆಯಿನ ವಿಷಯಲ ನಮ್ಮ ಗಮನಕ್ಕೆ ಬೈದಂಡು. ಟಿಪ್ಪು ಸುಲ್ತಾನ್ನ ವಿಚಾರಡು ಪಠ್ಯಪುಸ್ತಕ ಪರಿಷ್ಕರಣೆ ಪಂಡದು ರಾಜ್ಯ ಸರ್ಕಾರ ನಮ್ಮ ಶಾಲೆಡು ಕಲ್ಪಾವನಂಚಿನ ಪುಸ್ತಕಲೇನು ಪರಿಷ್ಕರಣೆ ಮಲ್ತೇರು. ಆ ಸಂದರ್ಭಡು ತೆರಿದು ತೆರಿಯಂದೆನ ಅತ್ತಂಡ ಪರಿಷ್ಕರಣೆ ಮಲ್ತಿನಂಚಿನ ವಿದ್ವಾಂಸರನ್ನ ತಿಳುವಳಿಕೆದ ಕೊರತೆಡು ಅಜ್ಞಾನದ ಹತ್ರ ನಮ್ಮ ತುಳುನಾಡದ ಚರಿತ್ರೆನ ಪಾಟಲೆಡ್ದು ದೆತ್ತು ಬಿಡ್ತೇರು. ರಾಣಿ ಅಬ್ಬಕ್ಕನ ಇತಿಹಾಸನೇ ದೆತ್ತು ಬಿಡ್ತೇರು. ಇನಿ ನಮ್ಮ ದೇಶಗ ನಮ್ಮ ಪೆರ್ಮೆದ ತುಳುನಾಡದ ರಾಣಿ ಅಬ್ಬಕ್ಕ ನಮ್ಮ ದೇಶದ ಶುರೂತ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಮಾತ್ರ ಅತ್ತು ಶುರೂತ ಮಹಿಳಾ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಮಾತ್ರ ಅತ್ತು ಆರು ಶುರೂತ ತುಳುನಾಡದ ಮಹಿಳಾ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಪೋರ್ಚುಗೀಸರನ್ನ 4 ಸರಿ ಸೋಪಾದ್. ಇನ್ನು ಪೋರ್ಚುಗೀಸರನ ಇತಿಹಾಸಡು ಉಂಡು. ರಾಣಿ ಅಬ್ಬಕ್ಕನ ಇತಿಹಾಸ ನಕಲು ವರ್ಣನೆ ಮಲ್ತದೇರು. 4 ಸರ್ತಿ ಸೋಪಾದ ಗಿಡತ್ತಿನ ಒಂಜಿ ಮಲ್ಲ ಕೀರ್ತಿ ಇಪ್ಪುನಂಚಿನ ಈ ತುಳುನಾಡು. ಪೋರ್ಚುಗೀಸರು ಮರೆತಿದ್ದೇರು ಆ ಇತಿಹಾಸನ ಪಾಡ್ರ ಅಂಡ ನಮ್ಮ ಮದತ್ತದ್ದು ಬಿಡ್ತಾ ನಮಕವು ಬೊಡ್ಚ ಆತಂದು. ಇಂದಕ್ಕೆ ಜೈ ತುಳುನಾಡು ಸಂಘಟನೆದ ಕಳ್ಳ ಎನ್ನ ಒಂಜಿ ಕೋರಿಕೆ ಉಂಡು. ನಮ್ಮ ಮಾತೆಲ್ಲ ಸೇರಿದು ಈ ವಿಷಯಡು ಶಿಕ್ಷಣ ಸಚಿವರೇನು ಟ್ಯಾಗ್ ಮಲ್ತದು ನಮ್ಮ ಒಂಜಿ ಟ್ವಿಟರ್ ಅಭಿಯಾನ ಮನ್ಪೊಡು. ಯಾಕೆ ಜೈ ತುಳುನಾಡು ಅತ್ತಂದೆ ತುಳುನಾಡದ ಮಾತಾ ಸಂಘಟನೆ ಎಲ್ಲ ಒಟ್ಟಿಗೆ ಸೇರಿದು ಮುಂದುವರಿಯೋಡು ಪಂಡ ಯಾನ್ ಕೇಂಡಂಬೆ. ಇನ್ನಿತ ಪೇಪರ್ ಹಿಡಿತಂಡು ಪಠ್ಯಪುಸ್ತಕ ಪರಿಷ್ಕರಣಾ ಸಮಿತಿ ಮಂತದ್ನಂಚಿತ್ತಿನ ಕೆಲವು ಪರಿಷ್ಕೃತ ಪಠ್ಯಪುಸ್ತಕಲೆಡು ಕೆಲವು ಲೋಪದೋಷಲುಂಡು. ಅವೇನು ಸರಿ ಮಂತೊಂದು ಪೋಡು ನಮ್ಮ ಸರಿ ಮನ್ಪೊಡುಂದಂಡ ಐಕೆ ಕುಡೊಂಜಿ ಸಮಿತಿಲಿ ಮಂತೊಂದು ಉಲ್ಲ ಪನ್ಪುನ ಒಂಜಿ ಪ್ರಕಟಣೆ ಇತ್ತಂಡು. ಈ ಸಂದರ್ಭಡ್ ನಮ್ಮ ಎಚ್ಚರಾದ ಮುಂದೇನು ಶಿಕ್ಷಣ ಸಮಿತಿದ ಗಮನಕ್ಕೆ ಕಣತ್ತದು ತುಳುನಾಡದ ಇತಿಹಾಸಲೇನು ಪಠ್ಯಪುಸ್ತಕಲೆಡು ಸೇರ್ಪಾವಡು. ಜೋಕಲೆಗೂ ದುಂಬುದ ಜನಾಂಗಗೂ ತುಳುತ ಇತಿಹಾಸ ತೆರೆಯೋಡು ಪನ್ಪುನ ಪ್ರಯತ್ನನ ನಮ್ಮ ಮುಂದುವರಿಸಾವಡು. ಈ ಒಂಜಿ ಪ್ರಯತ್ನಗೂ ಜೈ ತುಳುನಾಡು ಸಂಘಟನೆದ ಸಂಪೂರ್ಣ ಸಹಕಾರಲ ಅಗತ್ಯ ಉಂಟು. ಎಂಕ್ಲೆಗೂ ರಾಣಿ ಅಬ್ಬಕ್ಕನ ಕಥೆನು ದೆತ್ತನ ಅತ್ತಂದೆ ತುಳುನಾಡಿಗೆ ಭಾರಿ ಇತಿಹಾಸಲುಂಡು. ನಮ್ಮ ತುಳುನಾಡದ ವಿಶಿಷ್ಟ ಸಂಪ್ರದಾಯ ಅಳಿಯಕಟ್ಟು ಉಂಡು. ಮುಲ್ತ ಕಲಕಲುಂಡು, ಯಕ್ಷಗಾನಲುಂಡು, ದೈವಾರಾಧನೆ ಉಂಡು, ನಾಗಾರಾಧನೆ ಉಂಡು, ವಿಶಿಷ್ಟವಾಯಿನ ಸಂಸ್ಕೃತಿಲುಂಡು. ನಮ್ಮಡ ಪ್ರಕೃತಿನ ಒರಿಪುನಂಚಿತ್ತನ ಆರಾಧನಾ ಪದ್ಧತಿಲುಂಡು. ಮುಂದೆಡ್ದು ಸಮಾಜಕ್ಕೆ ಏತೋ ಮೆಸೇಜ್ ಕೊಡಲ್ ನಮ್ಮ ಮುಂದೆಡ್ದು ದುಂಬುದ ಸಮಾಜಗೆ ನಮ್ಮ ಈ ಪ್ರಕೃತಿನ ನಮ್ಮ ಎಂಚ ಒರಿಪ ಒಂದು ಪೋಲಿ ಪನ್ಪುನೇನು ನಮ್ಮ ತೆರಿಪವರ ಹಾಕೊಂಡು. ಉದಾಹರಣೆಗೆ ನಾಗಬನತ ವಿಷಯ, ನಾಗಬನ ಪನ್ಪುನ ಕಲ್ಪನೆಡು ನಮ್ಮ ಪ್ರಕೃತಿ ಪೂಜೆ ಉಂಡು. ಪ್ರತಿ ಒಂಜಿ ನಮ್ಮನ ಆಚರಣೆಡು ಪ್ರತಿ ಒಂಜ ಇಟ್ಲ ಒಂಜಿ ಸಂದೇಶ ಉಂಡು. ಮುಂದೇನು ನಮ್ಮ ದುಂಬುದ ಜನಾಂಗ ಕಲ್ಪಾವಿಲೆಕ್ಕ ಉಂಡು. ತುಳುನಾಡಿಗೆ ಪ್ರತ್ಯೇಕ ರಾಜ್ಯಕ್ಕೆ ಇತಿಹಾಸ ಉಂಡು. 1300ಕ್ಕೂ ಮಿಕ್ಕದು ತುಳುನಾಡನ್ನು ಆಳುಪೇರು ಆಳುದೇರು. 19ನೇ ಶತಮಾನಡು ಬಲ್ಲ ಮಹಾದೇವಿ ಪನ್ಪುನ ಒಂಜಿ ರಾಣಿ ಇತ್ತಲು. ಆ ಬಲ್ಲ ಮಹಾದೇವಿಗೂ ಪಾಂಡ್ಯ ಚಕ್ರವರ್ತಿನಿ ಪನ್ಪುನ ಪುದರಿತ್ತಂಡು. ಆ ಸಂದರ್ಭಡು ತುಳು ಭಾಷೆ ತುಳು ಸಂಸ್ಕೃತಿ ಅತ್ಯಂತ ಉತ್ಕೃಷ್ಟ ಸ್ಥಿತಿಟಿತ್ತುಂಡು. ರಾಜ್ಯದ ಒಂಜಿ ಪರಿಸ್ಥಿತಿಲ ನಮ್ಮ ತುಳು ರಾಜ್ಯದ ಪರಿಸ್ಥಿತಿಲ ಉತ್ಕೃಷ್ಟವಾದಿತ್ತುಂಡು. ಆಂಡ ನಮ್ಮ ಒಂದೇನು ಮದತ್ತು ಬಿಡ್ತ ನಮ್ಮ ಮಾತ್ರ ಮದತ್ತು ಬಿಡ್ತನತ್ತು. ನಮ್ಮ ಬೇತಕ್ಲೆಗೆ ನೆನಪು ನಮ್ಮನೆ ಮದತ್ತು ಬಿಡಿವಕ ಬೇತಕ್ಲೆಗೆ ಓಲು ನೆನಪಿಪ್ಪುಂಡು.
ಈ ಕನ್ನಡ ನಾಡು ತುಳುನು ತಿರ್ತು ಸೈಡ್ ಲೈನ್ ಮಂತೊಂದು ಪೋಯಿ ಲೆಕ್ಕನೆ ಕನ್ನಡದ ನೆನಪು ಮನ್ಪುನಗ ತುಳುನು ನೆನಪು ಮನ್ಪುನಕ್ಲೇರುಲ್ಲೇರು ಬಂದುಲೆ. ನಮ್ಮ ಹೋರಾಟ ಒವ್ವೇ ಭಾಷೆದ ವಿರೋಧ ಅತ್ತು, ನಮ್ಮ ಹೋರಾಟ ಏರ್ನ ವಿರೋಧಲ ಅತ್ತು, ನಮ್ಮ ಹೋರಾಟ ತುಳುನು ಮಿತ್ತು ಕೊಣಪ್ಪುನು. ನಮ್ಮ ನಾಡು, ನಮ್ಮ ಕಲೆ, ನಮ್ಮ ಸಂಸ್ಕೃತಿ, ನಮ್ಮ ಆಚರಣೆ, ನಮ್ಮ ಪ್ರಕೃತಿದ ವಿಚಾರಗಳನ್ನು ಮಿತ್ತು ಕೊಣಪ್ಪುನಂಚಿನ ಮಾತ್ರ ನಮ್ಮ ಹೋರಾಟ. ಒಂದೇ ನೇಪಾಗ್ಲ ನಮ್ಮ ತಪ್ಪಾದದ ತೊಂದ್ರ ಬಲ್ಲಿ ನಮ್ಮ ಭೇದ ಭಾಷೆದ ವಿರೋಧವಾದ ಪೋಪ ವಿರೋಧವಾದ ಹೇಳಿಕೆ ಕೊರ್ಪುನ್ಲ ಅಗತ್ಯ ಹೆಜ್ಜೆ ಅಂಕ್ಲೆಗು ತುಳುನಾಡು ಏಪ ಅಭಿವೃದ್ಧಿ ಆಂಡು ಭಾರತ ಅಭಿವೃದ್ಧಿ ಆಯ್ ಲೆಕ್ಕ. ನಾವು ನಮ್ಮ ಜಿಮ್ಮಿಗೆ ಹೋದ ಬಾಡಿ ಬಿಲ್ಡ್ ಮಲ್ಪುವ ಕೈ ಗಟ್ಟಿ ಹಾಪುಂಡು ಐತ ಒಟ್ಟಿಗೆ ಜೀವ ಗಟ್ಟಿ ಹಾಪುಜ ಅಂಚನೆ ಪ್ರತಿ ಒಂಜಿ ಭಾಷೆ, ಪ್ರತಿ ಒಂಜಿ ಸಂಸ್ಕೃತಿ, ಪ್ರತಿ ಒಂಜಿ ವಿಷಯಲು ಅಭಿವೃದ್ಧಿ ಆಯಿನ ಸಂಪೂರ್ಣವಾದ ನಮ್ಮ ಅಖಂಡ ಭಾರತದ ಅಭಿವೃದ್ಧಿಗೆ ಒಂಜಿ ಸಾಧ್ಯ ಆಪುಂಡು. ಈ ಸಂದರ್ಭಡಿ ಯಾನು ನಿಕ್ಲಾಗ ಸಚಿನ್ ತೆಂಡೂಲ್ಕರ್ ಏನೋ ಒಂಜಿ ಪಾತ್ರ ನೆನಪು ಮಲ್ಪ ಪಂದ್ರ. ಸಚಿನ್ ತೆಂಡೂಲ್ಕರ್ ಅವರಿ ಮರಾಠಿ ಪಂಡದ ಮರಾಠದ ಮಹಾರಾಷ್ಟ್ರದ ಕೆಲವು ರಾಜಕೀಯ ವ್ಯಕ್ತಿಲು ಸಚಿನ್ ತೆಂಡೂಲ್ಕರ್ನ ಓವ ಒಂಜಿ ಹೇಳಿಕೆದ ಸಂದರ್ಭಡ್ ಮತ್ತೆ ವ್ಯಂಗ್ಯವಾದ ಪಾತಿರ್ಬೇರು ಅಕ್ಲು ಬನ್ಪೇರು. ಸಚಿನ್ ತೆಂಡೂಲ್ಕರ್ ಏತ್ ಮಲ್ಲ ಜನ ಅಂಡಲ, ಸಚಿನ್ ತೆಂಡೂಲ್ಕರ್ ಮರಾಠಿ ಬನ್ಪುನ ಮರ್ಯಾರ ಭಲ್ಲಿ ಪಂಡದು ಅತನಗ ಸಚಿನ್ ತೆಂಡೂಲ್ಕರ್ ಒಂಜಿ ಹೇಳಿಕೆ ಕೊರ್ಪೇರು. ಯಾನು ಮರಾಠಿ ಪಂಡದು ಯಾನು ಮದಪುನ್ ಲಜ್ಜಿ ಅವೇನು ಮದಪರ ಬಲ್ಲಿಂದ ಎಂಕ್ ನನ್ನೊರಿ ಪನ್ಪುನ ಅಗತ್ಯ ಲಜ್ಜಿ ಆಂಡ ಯಾನು ಮರಾಠಿಯ ಅವರೆಡ್ ದುಂಬು ಯಾನು ಒಂಜಿ ಭಾರತೀಯ ಪನ್ಪುನ ಇಲ್ಲ ಯಾನು ಏಪಲ್ಲ ನೆನಪು ದಿಯೊಂಬೆ ಪಂಡದು ಆ ನಿಟ್ಟುಡು ನಮ್ಮ ಹೋರಾಟ ಪೋಡು ಅಂಚಾದ ಬಂದುಲೆ. ನಮ್ಮ ನಾಡದ ಶ್ರೇಷ್ಠತೆ, ನಮ್ಮ ತುಳುತ ಶ್ರೇಷ್ಠತೆನ ನಮ್ಮದೆರ್ತು ಪತ್ತೋಡು, ನಮ್ಮ ಶ್ರೇಷ್ಠತೆನ ನಮ್ಮದೆರ್ತುದು ಈ ಜಗತ್ತಿಗೆ ಧ್ವಜಪಾವುಡು ಅಪ್ಪಗ ನಮ್ಮಟ ಭಾರಿ ಭಾರಿ ಸಾಧಕರುಲ್ಲೇರು, ಭಾರಿ ತುಳುನಾಡದ ಸಾಧಕರುಲ್ಲೇರು, ಭಾರಿ ಖುಷಿತ ವಿಷಯ ಐತ ಒಟ್ಟುಗು ಪ್ರತಿ ಒಂಜಿ ಸಾಧಕನೊಟ್ಟುಗಿಂಬೆ ತುಳುವೇ ಪನ್ಪುನ ಒಂಜಿ ವಿಷಯ ಬರೋಡು ಪನ್ಪುನ ಒಂಜಿ ಎಂಕಲ್ನ ಮಲ್ಲ ಆಶಯ ಆದಿಪ್ಪೋಡು. ಈ ನಿಟ್ಟುಡು ಜೈ ತುಳುನಾಡು ಸಂಘಟನೆದ ಬೇಲೆಲ ನಡಪಡು ಪಂಡದು ಯಾನ ಆಶೆ ಮಲ್ಪ ನನ ಈ ಸಂದರ್ಭಡಿ ಯಾನು ಜೈ ತುಳುನಾಡು ಸಂಘಟನೆದ ಸಂಘಟಕರಿಗೂ ಬೊಕ್ಕ ಸಂಘಟಕರಿಗೂ ಸದಸ್ಯರಿಗೂ ವಿಶೇಷವಾದ ಸೊಲ್ಮೆಲೆಯನ್ನು ಸಂಧಿಸಾವರ ಇಚ್ಛೆ ಮಲ್ಪ. ಈ ಸಾರಿದ ಗುರ್ಖಾರ್ ಲಾಯ್ ನಂಚಿನ ಸುದರ್ಶನ್ ಸುರತ್ಕಲ್ಲು, ಒತ್ತು ಗುರ್ಖಾರ್ ರಾಯ್ ನಂಚಿನ ಉದಯ್ ಪೂಂಜೇರು, ಆ ರತ್ತಂದೆ ಕಾರ್ಯಂತೆ ರಾಯ್ ನಂಚಿನ ಸದಾಶಿವ ತುಳುವೆ, ತುಳು ಲಿಪಿತ ಬಗ್ಗೆ ವಿಶೇಷವಾದ ಜವಾಬ್ದಾರಿ ದತ್ತೊಂದು ಬೆನೊಂದಿಪ್ಪು ನಂಚಿನ ಶರತ್ ಕೊಡವರು ಬೊಕ್ಕ ಕಿರಣ್ ತುಳುವೆ. ಶರತ್ ಕೊಡವ್ರನ ಬಗ್ಗೆ ಏನೊಂದು ವಿಷಯ ಪನ್ಪೆ ಯಾನು ಏತೋ ವಿಷಯಲೇನು ಮದತ್ ಬುಡಿ ಅಂಡ ಅತ್ತಂಡ ಎನ್ನ ಒತ್ತಡಡು ಯೂನಿಕೋಡ್ದ ವಿಷಯಡಾವಡು ಒವ್ವೇ ವಿಷಯಡಾವಡು ಎಂಕಲ್ನ ಬೇಲೆ ದುಂಬು ಪೋಯಿಜಿಂದ ಅಂಡ ಶರತ್ ಕೊಡವ್ರು ಎಂಕ ನೆನಪು ಮಲ್ಪೇರು ಕಾಲ್ ಮಲ್ತದ್ದು ಒಂದೊಂಜಿ ಆವಡತ್ತೆ ಆ ಅಭಿಮಾನ ಅವೇಕಲ ಯಾನು ಮಾತಾ ಜೈ ತುಳುನಾಡದ ಮುಖ್ಯ ನಡಪ ಒಂದು ಪೋಪನಕ್ಲೆಗ್ ಸೊಲ್ಮೆಲೆನ್ ಸಂದಾಬೆ ಒಂದು ಹತ್ತಂದೆ ತುಳುಕೊಂಜಿ ಫಾಂಟ್ ಡಿಸೈನ್ ಸಹಕಾರ ಮಂತಿನ ಡಿಸೈನ್ ಮಂತಿನಂಚಿನ ದೀಪಕ್ ಪಡುಕೋಣೆ ಅರ್ನ ಒಟ್ಟುಗು ಬೆಂದಿನಂಚಿನ ಬಾರಿ ಕಿನ್ಯಪ್ರಾಯಡು ಮಲ್ಲ ಸಾಧನೆ ಮಲ್ತಿನಂಚಿನ ಪ್ರಹ್ಲಾದ ತಂತ್ರಿಲೆ ಬೊಕ್ಕ ಟ್ರಾನ್ಸ್ಲೇಷನ್ಗೆ ಸಹಕಾರ ಕೊರ್ನಂಚಿನ ಅನುಶ್ರೀ ಭನಶ್ರೀ ಬೊಕ್ಕ ನಮ್ಮ ಒಟ್ಟುಗು ಯೂನಿಕೋಡ್ಗೂ ಸಲಾದ ಸಹಾಯ ಮಂತಿನಂಚಿನ ಮುಲ್ಕಿದ ಮಹೇಶರು, ಹೆಬ್ರಿದ ಸುಮಂತರು, ಅತ್ತಂದೆ ಪುತ್ತೂರು ಯತೀಶರು, ಮಕ್ಕಳಿಗೆ ಮಾತೆರೆಗ್ಲ ಉಷಾ ಮಾತೆರೆಗ್ಲ ಯಾನು ಸೊಲ್ಮೆಲ್ಲನ್ ಸಂದರ್ಭ ಕೆಲವರನ್ನ ಪುದರ್ ಮದತ್ತು ಪೋದಿತ್ತಂಡ ಅವಕ್ಕೆ ಮಾಪುಕೆನ್ಬೆ ಬೊಕ್ಕ ನಮ್ಮ ಗುರಿ ತುಳುನು ಎಡಮನೆ ಪರಿಚ್ಛೇದಕ್ಕೆ ಸೇರ್ಪವನು, ತುಳುನು ಅಧಿಕೃತ ಭಾಷೆ ಮನ್ಪುನು. ನಮ್ಮ ಜೈ ತುಳುನಾಡದಕ್ಲು ಮಾತೆರ್ಲ ಎತೋ ಸರಿ ರಾಜಕೀಯ ವ್ಯಕ್ತಿಲೆಗ್ ನಮ್ಮ ಶಾಸಕರಿಗೂ ಬೇತೆ ಸಂದರ್ಭಲೆಡು ಬೇತೆ ಕಜ್ಜಲನ್ನು ಮಂತದ್ದು ಅಕ್ಲೆಗ್ ತುಳುನು ರಾಜ್ಯ ಭಾಷೆ ಮನ್ಪುನ ವಿಷಯಡು ರಾಷ್ಟ್ರ ಭಾಷೆ ಮನ್ಪುನ ವಿಷಯಡು ನೆನಪಿಸಾದು ಕೊಡ್ತಾರೆ. ಮುಂದುಲ ಈ ಕಾರ್ಯ ನನ್ನಲ್ಲ ಮುಂದುವರಿಯಡು ಪಂಡದು ಯಾನು ಹಾರೈಸಬೆ ಇಂಚನೆ ಆದ ದುಂಬಗ ಒಂಜಿ ದಿನ
ಇತ್ತ ಕರ್ನಾಟಕ ತುಳು ಸಾಹಿತ್ಯ ಉಂಡು, ತುಳು ಸಾಹಿತ್ಯ ಅಕಾಡೆಮಿ ಉಂಡು. ತುಂಬೊಂಜಿ ಕಾಲಡ್ ತುಳು ರಾಜ್ಯ ಪಂಡದು ಬರು ದಾಯ ಪಂಡ ಬದಲಾವಣೆ ಆಗಿ ಲೆಕ್ಕನೆ ಇತ್ತ ಅಮೆರಿಕದಂಚಿನ ದೇಶದ 5 ರಾಜ್ಯಲುಲ್ಲ ರಾಜಕೀಯವಾದ ಒಂಜಿ ಸರ್ವೆ ದಾದ ಪನ್ಪುಂಡು ಪಂಡ ಒಂಜಿ ದೇಶ ಏತ್ ರಾಜ್ಯಲಾದ ವಿಭಜನೆ ಆಂಡ ಎಡ್ಡೆ ವಿಂಗಡಣೆ ಮಂತದ ರಾಜ್ಯಲಿನ ನಡಪಾಂಡ ಅವು ಬೆಳವಣಿಗೆಗೂ ಪೂರಕ ಪಂಡದು. ಆ ದೃಷ್ಟಿಡೆ ನಮ್ಮ ರಾಜ್ಯ 25 ಇತ್ತನ ಶುರುಕು ನಮ್ಮ ದೇಶದ 25 ರಾಜ್ಯಲಿತ್ತಂದೆ ಇತ್ತ ಜಾಸ್ತಿ ಆತಂದೆ. ಅಂಚ ಒಂಜಿ ಕಾಲದ ತುಳು ರಾಜ್ಯ ಪನ್ಪುನ ಬರಡು ಪಂಡದ ಎಂಕಲ್ನ ಮಾತು ಆಶೆ ಅವು ಬರ್ಪುಂಡು. ತುಳು ರಾಜ್ಯ ಅಂತ ಬಂದಾಗ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ, ತುಳುನಾಡ ಸಾಹಿತ್ಯ ಅಕಾಡೆಮಿ ಆಪುನಂಚಿನ ಒಂಜಿ ಭಾಗ್ಯದ ದಿನಲ್ಲ ಬರು ನಕ್ಕ ಮಾತೈಕಲ ಈ ಮಾತಾ ಕಾರ್ಯಲೆಗ್ ವಿಶೇಷವಾದ ತುಳು ಲಿಪಿಕ್ ಯುನಿಕೋಡ್ನು ಕಣಪುನ ವಿಷಯಡಿ ಆನ ವಿಶೇಷವಾದ ಬೆಲೆ ಮಂತೊಂದಿಲ್ಲ. ತುಳು ಯುನಿಕೋಡ್ ಕನ್ಸೋರ್ಟಿಯಂ ದೊಟ್ಟುಗು ಕಮ್ಯುನಿಕೇಷನ್ ಮಂತದ್ದು ಐಕ ಬೋಡಾಯನಂಚಿನ ವಿಷಯಲೇನು ಅಕ್ಕಲ್ಡ ಕೇಂಡೊಂದು ಅವೇನು ಮಾತ ಆ ಒಂಜಿ ಸಂಚಾಲಕ ಲೆಕ್ಕ ಒಂಜಿ ಜವಾಬ್ದಾರಿನಿ ಆನ ದೆತ್ತೊಂದೆ. ನೆಕ್ ಎಂಕಲ್ನ ಅಕಾಡೆಮಿದ ಮಾತ ಸದಸ್ಯರನ್ನ ಸಹಕಾರ ಉಂಡು, ನಮ್ಮ ಅಧ್ಯಕ್ಷರನ್ನ ಬೆಂಬಲ, ಅಧ್ಯಕ್ಷರನ್ನ ಮಲ್ಲ ಆಶೆ ಉಂಡು. ಅಂಚಾದ ಈ ಸಂದರ್ಭಡ್ ನಿಖಲ್ನ ಸಹಕಾರ ನನ್ನಲ ಎಂಕ್ಲೆಗು ಬೋಡು ಇತ್ತ ಕೊರ್ನಂಚಿನ ಸಹಕಾರ ಲೆಗ್ ಸೊಲ್ಮೆಲ್ಲನ ಸಂದ ಒಂದು ನನ್ನಲ ನಿಖಲ್ ಸಹಕಾರ ಕೊರಡು ಬಂಡದಕ್ಕೆ ಎಂಡೊಂದು ನಮ್ಮ ತುಳು ಭಾಷೆ ಅತ್ಯಂತ ಉತ್ಕೃಷ್ಟ ಒಂಜಿ ಶ್ರೇಷ್ಠ ಜಾಗಗು ಮುಟ್ಟೋಡು, ಶ್ರೇಷ್ಠತೆಯ ತುದಿಕ್ಕು ನಮ್ಮ ಮುಟ್ಟೋಡು, ನಮ್ಮ ಭಾಷೆ ಆ ಒಂಜಿ ಸ್ಥಾನಗು ಪೋಡು, ತುಳುನಾಡದ ಪೆರ್ಮೆ ಇಡೀ ಜಗತ್ತಿಗೂ ಗೊತ್ತಾವಡು. ಅಂಚಿನ ಕಾಲ ಒಂಜಿ ಬರಡು ಬಂಡದ್ಯಾನು ಸುಗಿತ್ತೊಂದು ಎನ್ನ ರೆಡ್ಡು ಪಾತ್ರಲೆಗ್ ವಿರಾಮ ಕೊರು. ಸೊಲ್ಮೆಲು ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರೆಗೆ ನನ್ನ ದುಂಬುಗು ಸಂಘಟನೆದ ಬಗ್ಗೆ 2 ಎಡ್ಡೆಪುದ ಪಾತೆರಗುಲೇರು ಕಲ್ಪಾದಿ ಆಯ್ನ ಚಿತನ ಬನಶ್ರೀ ಕಲ್ಮಡಿ ಮೇರು. ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ಪುದರ್ ಬನಶ್ರೀ ಪಂದ್ ಯಾನ್ ಒಡಿಪುದ ಕಲ್ಮಾಡಿ ಉರುಡು ಪಾತೆರಂದುಲ್ಲೆ ಶುರುಕಾದ ಇನಿಕ್ 6ನೇ ವರ್ಷಗೂ ಕಾರ್ದಿ ಒಂದಿಪ್ಪು ನಂಚಿನ ಜೈ ತುಳುನಾಡು ಸಂಘಟನೆ ಮೊಗಲಿಗ್ ಉಡಲ್ ದಿಂಚಿನ ಎಡ್ಡೆಪ್ಪುಡು ತುಳು ಭಾಷೆ ಬೊಕ ತುಳುನಾಡದ ಬುಲೆಚ್ಚಿಲ್ಗ ಕುಡಂಜಿ ಕುದರ್ ಜೈ ತುಳುನಾಡು ಪಂದೆ ಪನುಲಿ ದೇಕ್ ಪಂಡ ಅವೇತೋ ಕಾರ್ನೋಡಸ್ರಾದ ಅಡಿಕ್ ಬೂರ್ದಿನಂಚಿನ ತುಳು ಪಂಪಿನ ನಿದ್ದಿನ ಕೂಡ ಮಿತ್ತಿಲಕ್ಕವನಂಚಿನ ಪ್ರಯತ್ನ ಮುಗುಲ್ ಮಲ್ತೊಂದುಲ್ಲೆರು. ತುಳುನು ಎಡ್ಮನೆ ಪರಿಚಯದಗೂ ಸೇರ್ಸನೆಡ್ ಪಸಿನ ತುಳು ಲಿಪಿ ಕಲ್ಪವನಂಚಿನ ಕಜ್ಜವನು ಮುಗುಲ್ ಸುದ್ದಿದಂತೆ ಮಲ್ತೊಂದುಲ್ಲೆರು. ಈ ಒಂಜಿ ಮೊಗಲ್ ಪ್ರಯತ್ನಗೂ ಕಿನ್ನ ಮಟ್ಟದ ಸೇವೆ ಅಂಡಲ ಕೊರ್ಪಿನಂಚಿನ ಭಾಗ್ಯ ಎಂಕ್ ಸಿಕ್ಕದಂಡ ಅವೆಂಚ ಪಂಡ ಎಂಕಿಲ ಫಸ್ಟಿಗೆ ತುಳುಕು ಲಿಪಿ ಉಂಡು ಪಂದ್ ಗೊತ್ತಿತ್ತಿಜ್ಜಿ ಅಂಡ ಶರತ್ ಕೊಡವೂರು ಪನ್ಪಿನರಡಸ್ರಾದು ಬೊಕ ಈ ಜೈ ತುಳುನಾಡು ಸಂಘಟನೆಡಸ್ರಾದು ತುಳು ಭಾಷೆಗ್ಲ ಒಂಜಿ ಲಿಪಿ ಉಂಡು ಪನ್ಪಿನ ವಿಷಯ ಹೆಂಗ್ ಗೊತ್ತಾಂಡ್ ಅವೆನ್ ಕಲ್ಪೆರೆಗ್ ಬೊಕ ವಾಟ್ಸ್ಆಪ್ ಥ್ರೂ ಬ್ಯಾತಗಲೆ ಕಲ್ಪವನಂಚಿನ ಒಂಜಿ ಅವಕಾಶ ಎಲ್ಲ ಎಂಕ್ ತಿಕ್ಕಂಡ್ ಐಕ್ ನಿಗಲೆ ಮಸ್ತ್ ಸೋಲ್ಮೆಲು ಜೈ ತುಳುನಾಡು ರಿಜಿಸ್ಟರ್ಡ್ ಮುಗಲಿಗೂ ಯಾನ್ ಏನ ಪನ್ಪಿನ್ ಪಂಡೈತೆ ನಮ್ಮ ಪಪ್ಪ ಅಮ್ಮ ಗಾವಡತೆ ನಮ್ಮ ಹಿರಿಯಕ್ಲೆಗ್ ನಮ್ಮನೆ ಮರ್ಯಾದೆ ಕೊಡ್ಜಿರ ನಮ್ಮ ಬರಿತಗಲೆಲ್ಲ ಕೊಟ್ಪುಜಿರತೆ ಅಂಚನೆ ನಮ್ಮ ಅಪ್ಪೆ ಭಾಷೆಗ್ ನಮ್ಮ ಮರ್ಯಾದೆ ಕೊಡ್ಜಿರ ಬ್ಯಾತಗೆಲ್ಲ ಕೊರ್ರೆ ಚಾನ್ಸ್ ಇಜ್ಜಿ ಐಕೋಸ್ಕರ ನಮ್ಮ ಭಾಷೆ ಪನ್ಪಿನ ಮೋಕೆ ಫಸ್ಟ್ ನಮ್ಮ ದಿಪ್ಪೊಡು ಐಕ್ ನಿಗಲ ಈತ ಅಗಲೊಂಜಿ ಕೆಲಸ ಸ್ಟಾರ್ಟ್ ಮಲ್ದೇರು ಐಕ್ ನಮ್ಮಲ್ಲ ಒಂಜಿ ಬೆರಿ ಸಹಾಯವಾದು ಇಪ್ಪುಗ ಪಂದ್ ಎನ್ನ ಒಂಜಿ ಹಾರೈಕೆ. ತುಳು ಲಿಪಿತ ಬಗ್ಗೆ ಪಾತೆರ್ನು ಪಂಡ ಅವು ತುವೇರೆಗೊಂತೆ ಡಿಫ್ರೆಂಟ್ ಇಪ್ಪುನೇಟ್ ಅಷ್ಟಾದ್ ಒಂತೆ ಟಫ್ ತೋಜು ಸ್ಟಾರ್ಟಿಂಗ್ ಅಂಡ ಕಲ್ಪೆರೆ ಪೋಂಡ ಮಸ್ತ್ ಈಸಿ ಉಂಡು. ಒಂಜಿ 10-15 ದಿನೊಟ್ಟು ಆಲ್ಮೋಸ್ಟ್ ಪೂರ ತುಳು ಲಿಪಿತ ನಿಗಲಿಗ ಕಲ್ಪುನಂಚಿನ ಸಾಧ್ಯತೆ ಉಂಡು. ಮಸ್ತ್ ಈಸಿ ಉಂಡು ಐಕೋಸ್ಕರ 5 ಜನ ತುಳು ಲಿಪಿನ್ ಕಲ್ಪುಲೆ ತುಳು ದುಂಪ ಸರ್ಕ ಪಂದಕ್ಕೆ ಏನಂದುಲ್ಲೆ ಅಂಚನೆ ಜೈ ತುಳುನಾಡದ ಬಗ್ಗೆ ಪನ್ಪಿನಂಡ ಈಗ ನನ್ನಾತ್ ತುಳು ಪರ ಎಡ್ಡೆಡ್ಡೆ ಕೆಲಸವನ್ನು ಮಲ್ತೊಂದಿತ್ತದ ಇಡೀ ವಿಶ್ವಗೂ ನಮ್ಮ ತುಳುತ ಮಹತ್ವನು ಒಂಜಿ ಪಸರ್ಕ ಒಟ್ಟು ಸೇದು ಪೂರಗ್ಲ ಪಸಂಬರ್ಕ ಪಂದ್ ಹಾರಿಸೊಂದುಲ್ಲೆ ಒಂಜಿ ಅವಕಾಶ ಕೊರ್ನೈಕ್ ಸೊಲ್ಮೆಲು ಜೈ ತುಳುನಾಡು ಸಂಘಟನೆಗೆ ಎಡ್ಡೆಪ್ಪು ಬಯಕಿನ ಬನಶ್ರೀ ಕಲ್ಮಡಿ ಮೇರೆಗೆ ಸೋಲ್ಮೆಲು ನನ್ನ ದುಂಬುಗು ಸಂಘಟನೆಗೆ ಎಡ್ಡೆಪ್ಪು ಬಯಕರುಲೇರು ಜೈ ತುಳುನಾಡು ಸಂಘಟನೆದ ಬದುಕೇರ್ನಕಲು ತುಳು ಅಪ್ಪೆನ ಮಾತಾ ಜೋಕುಲೆಗಲ ಎನ್ನ ಉಡಲದಿಂಜಿ ಸೋಲ್ಮೇಲಿನೆ ಸಂದೈತ ಮಲ್ತೊಂದುಲ್ಲೆ ತುಳು ಅಪ್ಪೆನ ಚಾಕಿರಿದಯ ಆಯ್ನ ಯಾನ್ ಕರಿನ ಕೆಲವು ತಿಂಗೊಲ್ದ ಪಿರವಡು ಜೈ ತುಳುನಾಡು ಪನ್ಪಿಂಚಿ ಕೂಪೆಗೆ ಪದುಕೆರೆ ಅತ್ ಸೇರೊಂಡೆ ಸೇರ್ದಿನ ಕೆಲವೇ ಪೊರ್ತುಡು ತುಳು ಲಿಪಿನ ಕಲ್ತದೆ ತುಳು ಲಿಪಿಡೆ ಬರಿಪಿನಂಚಿನ ಭಾಗ್ಯಲ ಇಂಕು ಒದಗದು ಬರ್ತಂಡೆ ಐಕತ್ರ ಎಂಕ್ ಕಲ್ಪ ಇಂಚಿಯನ್ನ ಗುರುಕುಲೆಗಲ ಜೈ ತುಳುನಾಡದ ಗುರುಕರ್ಲೆಗಲ
ಮಾತಾ ಪದುಕೆರೆಗಲ ಎನ್ನ ಉಡಲದಿಂಜಿ ಸೊಲ್ಮೆಲು ಅಂಚನೆ ಇನಿಕ್ ನಮ್ಮ ಜೈ ತುಳುನಾಡು ಕೂಪೆ ಉದ್ದಿಪನಾದು ಆಜು ವರ್ಷ ಕರಿನ ಪೊರ್ತುಡು ಕೂಪೆದ ಬುಳೆಚಿಲಿಗೆ ಅಂಚನೆ ಅಪ್ಪೆ ಭಾಷೆ ತುಳು ಭಾಷೆದ ಬುಳೆಚಿಲಿಗಾದ ಪಂಗಬತ್ತಿ ಮಾತಾ ಪದುಕುರೆಗಲ ಎನ್ನ ಎಡ್ಡೆಪ್ಪುಲು ಆತೆ ಅತ್ತಂದೆ ಇನಿತ್ತ ದಿನ ತುಳು ಭಾಷೆ ಬರಂದಿನಕ್ಲೆಗ್ ತುಳು ಭಾಷೆ ಕಲ್ಪವನಂಚಿನ ಕಜ್ಜೋಗುಲ ಪಜ್ಜೆದೀತ ಅವುಲ ಪೊರ್ಲುಡು ನಡಪಡೆ ಅಂಚನೆ ನಮ್ಮ ತುಳು ಭಾಷೆ ಆಯಿನತ್ ಬೇಗ ಎಣ್ಮುನೆ ಪರಿಚಯದವು ಸೇರ್ದು ಒಂಜಿ ಅಧಿಕೃತ ಭಾಷೆಯಾದ ಆವಡೆ ಆತೆ ಅತ್ತಂದೆ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆನ ಒರಿಪಾಣದಿತ್ತನ ನಮ್ಮ ಹಿರಿಯಕ್ಲು ಒರಿಪಾವಂದು ಬತ್ತಿಂಚಿ ಸಂಸ್ಕೃತಿ ಆಚಾರ ವಿಚಾರಲೇನು ಪೂರ್ವ ಕಟ್ಟಲೆ ತಪ್ಪಂದೆ ಒರಿಪಾವಲಿ ಆ ನಿಟ್ಟಡು ನಮ್ಮ ಮಲ್ಪಿಂಚಿ ಮಾತಾ ಬೇಲೆಗಲ ಬೆರಿತಾಂಗ್ ಉಂತುಲೆ ಪಂಡತ್ ಆ ನಾಗ ದೈವ ದೇವರೆಡ ಅಡ್ಡಬೂರ್ದು ನಟ್ಟೋಲ್ವೆ. ನಮಸ್ತೆ, ನಾನು ಶ್ರೇಯಸ್ ಭಟ್ ಪಾತಿರ್ನು ಬಂಟಕಲಡ್ದು MSR ಕಾಲೇಜ್ BA ಆರ್ಕಿಯಾಲಜಿ ಕಲ್ತೊಂದುಲ್ಲೆ ಜೈ ತುಳುನಾಡು ಸಂಘಟನೆದ ಪದಕ್ಕೆ ಅದುಲ್ಲೆ ಒಂಜಿ ವರ್ಷ ಆಂಡ್ ಏನು ಪದಕ್ಕೆ ರಾದು ಜೈ ತುಳುನಾಡು ಸಂಘಟನೆ ತುಳುನಾಡುಗ ಅದು ಎಡ್ಡೆಡ್ ತುಳು ಸಾಹಿತ್ಯ, ತುಳು ಲಿಪಿ, ತುಳು ಸಂಸ್ಕೃತಿ, ತುಳು ಆಚಾರ ವಿಚಾರ ಅದು ಎಡ್ಡೆ ಬೆನೊಂದುಂಡು. ಜೈ ತುಳುನಾಡು ಸಂಘಟನೆ ಎಲ್ಲ ಆಜಿನ ವರ್ಷದ ಒಂಜಿ ವರ್ಷಾಚರಣೆದ ಅವು ಪುಟುದು ಜೈ ತುಳುನಾಡು ಪಂಪಿನ ಒಂಜಿ ಕಿಂಜ ಸಂಘಟನೆ ಅದು ಪುಟುದು ಈ ಮಲ್ಲ ಮರ ಅದು ಇನಿ ಆಜಿನ ವರ್ಷದ ಪುಟಿನ ಪರ್ಬ ಅದು ಒಂಜಿ ವರ್ಷಾಚರಣೆ ಆಯ್ತಾ ಪುಟಿನ ಪರ್ಬ ಆಚರಣೆ ಮಾಡ್ತಂದು ಎಲ್ಲೆ ಐಕು ಕಾರಣ ಏನಂಚಿನ ಅವು ಸುರುಡ್ದಿಂಚಿ ಶುರು ಐನ ಹಿಡ್ದಿಂಚಿ ಇಡೇ ಮುಟ ಈತ ಮಲ್ಲ ಸಂಘಟನೆ ಆವೆ ಕಾರಣ ಆದಂಚಿನ ಐಕು ಬೆರಿಸಾಯ ಅವ್ರದ್ದು ಉಂತಿನಂಚಿನ ಪದುಕೇದು ಅದಕ್ಕೆ ಏತನ ಪರೋಕ್ಷವಾದ ಪ್ರತ್ಯಕ್ಷವಾದ ಸಹಕಾರ ಕೊಡ್ತಿದ್ದು ಆಗ್ಲಿ ಮಾತ್ರೆಗ್ಲೇ ಈ ಸಮಯ ನೆನತನುವೆ ಆಗ್ಲಿ ಆಯ್ರ ಆರೋಗ್ಯ ಪರಡು ನನ್ನಲ್ಲ ತುಳುಕಾದ ಬೆಂಪಿನ ಒಂಜಿ ಮನಸ್ಸು ಶಕ್ತಿ ಸಾಮರ್ಥ್ಯ ಪೂರ ಪರಡು ಅಂಚನೆ ಜೈ ತುಳುನಾಡು ಸಂಘಟನೆ ನನ್ನಲ್ಲ ಮಲ್ಲ ಸಂಘಟನೆ ಅದು ಬುಲೆವಾಡ್ ಬಂದು ಈ ಸಮಯ ಡ್ಯಾನು ದೈವ ದೇವರಡ ನಟನುವೆ ಅಂಚನೆ ತುಳು ಲಿಪಿ ಕಲ್ಪವನ ಬೇಲೆ ಭಾರಿ ಎಡ್ಡೆಡ್ ಜೈ ತುಳುನಾಡು ಸಂಘಟನೆ ಬೇತೆ ಸಂಘಟನೆ ಸೇರ್ದು ಎಡ್ಡೆಡ್ ನಡ್ತೊಂದು ಸೋಷಿಯಲ್ ಮೀಡಿಯಾಡ್ ಆವಡು ಪೇಪರ್ಡ್ ಆವಡು ಅಥವಾ ಆನ್ಲೈನ್ ಅಥವಾ ಇಂಚನೆ ನಾರ್ಮಲ್ ಕ್ಲಾಸ್ ತರಗತಿ ಆವಡು ಕಲ್ಪನ ಬೇಲೆ ಎಡ್ಡೆ ಇದು ಆನ್ಲೈನ್ ವಾಟ್ಸಪ್ದ ಮೂಲಕ ತುಳು ಲಿಪಿ ಕಲ್ಪವನ ಬೇಲೆ ಭಾರಿ ಎಡ್ಡೆ ನಡ್ತೊಂದು ಮಸ್ತ್ ಜೋಕುಲು ಎಡ್ಡೆಡ್ ತುಳು ಲಿಪಿ ಕಲ್ತದ ಬರಪಿನ ಸಾಮರ್ಥ್ಯ ಬೈದರು ಅಕುಲ್ ನನ್ನ 4 ಜನಕ್ಕೆ ಕಲ್ಪವನ ಬೇಲೆ ಅವಡು ತುಳು ಲಿಪಿ ನಮ್ಮ ಕಲ್ತನ ಮಾತ್ರ ಒಂಜಿ ಓವೆ ವಿದ್ಯೆ ನಮ್ಮ ಕಲ್ತದ ಅಂಚನೆ ದಿವಂಡ ಅವು ಒಂಜಿ ನಮ್ಮ ಕರ್ಬದ ತುಕ್ಕು ಬಸಿನಕ್ಕಾಗ ನಮ್ಮ ಅವು ವಿದ್ಯೆನು ಆ ಜ್ಞಾನನು ನನ್ನ 4 ಜನಕ್ಕೆ ಪಟಿಯನಂಡ ನಮ್ಮ ಜ್ಞಾನಲ್ಲಿ ವೃದ್ಧಿ ಹಾಕೊಂಡು ನಮ್ಮ ಜ್ಞಾನ ಗಟ್ಟಿ ಹಾಕೊಂಡು ನಾನು 4 ಜನಕ್ಕೆ ಕಲ್ಪನೆನ ತೃಪ್ತಿ ನಂಗೆ ಸಿಕ್ಕುಡು. ಯಾನು ಜೈ ತುಳುನಾಡು ಸಂಘಟನೆ ಸೇರೋಡ್ದೊಂದೇ ಬೇತೆ ಅಂಚನೆ ಯಾನು ಆರ್ಕಿಯಾಲಜಿ ಸ್ಟೂಡೆಂಟ್ ಏನು ಹೇಳ್ತಾರೆ ಬೇತೆ ಲಿಪಿ ಪೂರ ತೂಪಿನ ಸಂದರ್ಭ ಬರ್ಕೊಂಡು ಅಂಚನೆ ತುಳು ಲಿಪಿ ಕಲ್ದಿತ್ತೆ ನೆಡ್ದುಂದೆ ಅಡ್ಬೇಕು ಜೈ ತುಳುನಾಡು ಸಂಘಟನೆ ಬರ್ತಿವಾಗ ಐಕ್ ಒಂಜಿ ರೀತಿ ರೂಪು ರೇಷ ಪೂರ ಪಾಡ್ದು ವ್ಯವಸ್ಥಿತ ಬೇತೆ ನನ್ನ ಫ್ರೆಂಡ್ಸ್ನಾಗಲೇ ಪೂರ ಕಲ್ಪವನ ಒಂಜಿ ಕಾರ್ಯ ಮಲ್ತೊಂದಿತ್ತೆ ಬೊಕ ಮೂಲು ಕಲ್ಪವನ ಕಾರ್ಯಗಾರ ತರಗತಿ ಪೂರ ನಡತೊಂದಿತ್ತು ಜೈ ತುಳುನಾಡು ಸಂಘಟನೆ ಒತ್ತಿ ಹಿಡಿದು ಅವು ಎಡ್ಡೆಡ್ ನಡತೊಂದುಂಡು ಇತೆಲ್ಲ ಏತೋ ಒಂಜಿ 1,000 ಮಿತ್ತು ವಿದ್ಯಾರ್ಥಿಗಳು ಇತ್ತ ಕಲ್ಪಾರ್ಥಿಲು ಕಲ್ದೇರು ತುಳು ಲಿಪಿನ ಅಂಚನೆ ನನ್ನ ನೂತನ ಶಿಕ್ಷಣ ನೀತಿದ ಪ್ರಕಾರ ತುಳು ವಿದ್ಯಾರ್ಥಿಗಳು ತುಳುಟಿ ಶಿಕ್ಷಣ ಪರಿಣಿಂಚಿನ ಅಧಿಕಾರ ಕೊರೋಡು ಬಂದ ಸರ್ಕಾರಕ್ಕೆ ಹಕ್ಕೊತ್ತಾಯ ಮಲ್ಪಾರೆಂಡು ಅಂಚನೆ ತುಳು ಲಿಪಿನ ಎಡಮನೆ ಪ್ರಚೇದ ಸೇರವನ ಹಕ್ಕೊತ್ತಾಯ ಮಲ್ಪಾರೆಂಡು ಅಂಚನೆ ತುಳು ರಾಜ್ಯದ ಅಧಿಕೃತ ಭಾಷಾ ಅವಡು ಪಂಪಿನ ಒಂಜಿ ಹಕ್ಕೊತ್ತಾಯ ಬೇಲೆ ಅವರೆಂಡು ಅಂಚನೆ ನನ್ನ ತುಳು ಆಚಾರ ವಿಚಾರ ಸಂಸ್ಕೃತಿ ಇಂಚಿನ ಬೇತೆ ಬೇತೆ ಒಂಜಿ ತುಳುಕು ಸಂಬಂಧಪಟ್ಟಿನ ಕಾರ್ಯ ಕಜ್ಜೋಲು ಅವರೆಂಡು ಇಂಚಿನ ಒಂಜಿ ಸಂಘಟನೆ ನಮ್ಮ ತುಳುಕಾದ ಬೆನೊಂದುಂಡು ಪಣ್ಣಗ ಐತ ಬೆರಿಸಾಯಾಗ ಉಂತುನ ನಮ್ಮ ತುಳುವೆರಾದ ನಮ್ಮ ಆದ್ಯ ಕರ್ತವ್ಯ ಜೈ ತುಳುನಾಡು ಸಂಘಟನೆ ನನಾದ ಮಲ್ಲ ಸಂಘಟನೆ ಆವಡು ಜೈ ತುಳುನಾಡು ಒಂಜಿ ಭಾರಿ ಎಡ್ಡೆ ಬೇಲೆ ಮಲ್ಪನ ಸಾಮರ್ಥ್ಯ ನನಾತ ಇತ್ತು ಬರಡು ಜೈ ತುಳುನಾಡು ಜೈ ತುಳುನಾಡು ಮಾಂತರೇಗ್ಲ ಸೊಲ್ಮೆಲು ಇತ್ತ ನಮ್ಮ ಸಂಘದ ಪುದ ಸೋಷಿಯಲ್ ಮೀಡಿಯಾಡು ಪೂರ ಮಸ್ತ್ ರೈಸರೆ ಕಾರಣ ಏನಂತ ಮಾಂತರೇಗ್ಲ ಡ್ರಗ್ಸ್ ಸೊಲ್ಮೆ ಫಸ್ಟ್ ಬಂದು ನನಗೆ ಬಿದಾಂಡ ತುಂಬೂರ್ದಿತ್ತೆ ನಮ್ಮ ಸೋಷಿಯಲ್ ಮೀಡಿಯಾ ಮಸ್ತ್ ಪುದರ್ ರೈಸುದು ನಮ್ಮ ಗುರುಕುಲು ಸಂಘದ ಗುರುಕುಲ ಕಿರಾಣಿಯರು ಸದಾಶಿವರು ಜಮ ಅಂತೆಲ್ಲ ಬೇರೆ ನಮ್ಮ ಸಂಘದ ಕಿತ್ತನಾಗಲಿ ಸೋಷಿಯಲ್ ಮೀಡಿಯಾಡು ಮಸ್ತ್ ಬೆನ್ಫಿಟ್ ನಡೆದದೆ ಉದಾಹರಣೆ ಮಾತಿಗೆಲ್ಲ ರೈಸು ಅಗ್ಲೇ ಮಾಂತರೆಲ್ಲ ಸೊಲ್ಮೆ ಅಂಚನೆ ನಾನು ಅದು ಅಂತ ಮಂಡ ನಮ್ಮ ಐತೆ ಏನಾದರೂ ಸೋಷಿಯಲ್ ಮೀಡಿಯಾಡು ಈಗ ನೆಟ್ ಬರೋಲ್ಲ ಹೆಚ್ಚಾದ ಪೇಂಟೆಡ್ ನೆಟ್ ಸರೌಂಡಿಂಗ್ ಇಡಲ್ಲ ಅಂತ ನಮ್ಮ ಹಳ್ಳಿದ ಶಾಲೆಗೆ ಅಥವಾ ಹಳ್ಳಿದ ಜನಗಳು ಜಾಸ್ತಿ ತುಳು ಭಾಷೆ ನಡೆದವು ನಮ್ಮ ಅಂಚಿ ಬೋಂಡ
ಅಲ್ಪದ ಸಂಘ ಸಂಸ್ಥೆದ ಜವನೇರು ಅಥವಾ ನಮಕ್ ಸಪೋರ್ಟ್ ದಿಕ್ಕು ಇವಾಗ ಶಾಲೆ ಬರಾಗ ಒಂದು ತುಳು ಕಲ್ಪ ಹಳ್ಳಿಡು ಮಾತ್ರ ಶಾಲೆ ಹಳ್ಳಿಡ್ಲ ಒಂಜಿ ಪ್ರೈಮರಿ ಶಾಲೆ ಬರೋ ಇಪ್ಪ ಅಲ್ಪ ಹೆಚ್ಚಿನ ಹೆಡ್ ಮಾಸ್ಟರ್ ಟೀಚರ್ನಾಗಿ ಬರೋ ಊರದಾಗಲೇ ಆದಿಪ್ಪೇರು ಅಂಚೆಪ್ನ ಕಲ್ಪ ನಮ್ಮ ಒಂಜಿ ಪೋಂಡ ನಮಕ್ ಏರ್ಪಡ್ದು ಬೇತೆ ಪೇಂಟರ್ಸ್ಲ ಬೇಗ ಬರಿಸಾಯ ದಿಕ್ಕು ಅಂತ ದಿಕ್ಕು ಅಂತ ನಂಜಿ ಅಭಿಪ್ರಾಯ ಮುಖದ ನಮ್ಮ ಈ ಇದು ಆಲ್ರೆಡಿ ಓಲ್ವ ಶಾಲೆ ಬರೋ SSLC ಎಕ್ಸಾಮ್ ಬರೋ ಒಂದಿಲ್ಲ ತುಳುಟು ಆ ಶಾಲೆಗೆ ಹೋದು ಅಲ್ಪ ತುಳು ಕಲ್ಪ ಆಗ್ಲೂ ಪೂರ ಕನ್ನಡ ತುಳು ಬರೆಯರೆ ಮತ್ತೆ ಶಾಲೆಗೆ ಅಲ್ಪ ತುಳುಟು ಕಲ್ಪಂಡ ಬಾಕಿದಾಗಲೇ ಐನಾರು ಜನ ತುಳು ಟು ಎಕ್ಸಾಮ್ ಬರೆಯರ ಒಂದು ಉಮೇದ್ ಕೊರಟ ಅಲ್ಪ ಆಲ್ರೆಡಿ ಆ ಶಾಲೆ ಪೂರ ತುಳುತ ಅವಾರ್ಡ್ ಮಂತ್ ಇರ್ತದೆ ಆ ಶಾಲೆ ನಮಗೆ ತುಳು ಕ್ಲಾಸ್ ಅಥವಾ ತುಳುತ ಬಗ್ಗೆ ನಮ್ಮ ಮನ್ಪೇರ ತುಳಿದ ಕಲ್ಪನೆ ಬಗ್ಗೆ ನಮ್ಮ ತುಳಿತ ಬಗ್ಗೆ ಕಂಡ್ರೆ ಅವಕಾಶ ಬೇಗ ದಿಕ್ಕು ಅಂತ ನಂಜಿ ಅಲ್ಪ ತೂಲಿ ಮನ್ಪೋಲಿ ಅಂತ ನಂಜಿ ಬೊಕ್ಕ ನಮ್ಮ ಊರದ ಮಾತ ಊರುಡ್ಲ ಹೆಚ್ಚದು ಯೋಗ ಮಂಡಲ ಅಥವಾ ಸಂಘ ಸಂಸ್ಥೆ ಮಾತ ಇಪ್ಪು ಹೆಚ್ಚದು ಊರುಡು ಭಜನಾ ಮಂದಿರತನ ಅಥವಾ ದಾದನ ಪೂಜಾ ಕಾರ್ಯಕ್ರಮದ ದೇವಸ್ಥಾನದ ಈ ಕಾಲ ಸಂಘ ನಗ್ಲೆಂಡ್ ನೊಟ್ಟಿಗೆ ಸೇರಂದು ಊರುಡು ಪುರ ಒಂದು ನಮ್ಮ ತುಳಿದ ಪುದರ ಬೋರ್ಡ್ ಡ್ರೈವರ್ ಅಗಲ ಬೇರೆ ಸಾಯದತ್ತೊಂದು ಮನ್ಪೋ ಯಾರ ಪೋಲಿ ಬಂದು ಒಂಜಿ 2-3 ಸಂಘಟನೆ ಆಗದಾಗ್ಲಂಚ ಎದುರು ಬತ್ತಿರಲ್ಲ ಬುಕ್ಕ ಒಂಜಿ ಅಂಚನದು ಮಾತದ ನೆಟ್ಲ ಒಂದೊಂದು ಪಾಯರ ಸಾಧ್ಯ ಆಗುವುದು ಮುಖದಾದ ನಮ್ಮ ಈ ನಮ್ಮಟ್ಟು ತುಳು ಪದ ಉಂಡು ತುಂಬುದ ಒಂಜಿ 20 ವರ್ಷ ತುಂಬುದು ಬಂದ ಕೆಲವು ಬರ ಏನು ಉಂಡು ನಾಡ ಇತ್ತ ಕಮ್ಮಿ ಇಪ್ಪು ನಡ್ತದೆ ತುಳು ಪದ ಸಾಹಿತ್ಯ ಅಥವಾ ನಾಡಿ ಕಮ್ಮಿ ಇಪ್ಪು ನಡ್ತದೆ ತುಳು ಪದ ಬರಪುನಾಗ್ಲಿಗೆ ಅಥವಾ ಸಾಹಿತ್ಯದಾಗ್ಲಿಗೆ ಉಮೇದು ಬರ್ಪುನ ಅಂಚಿನ ಕಾರ್ಯ ಅದೆಲ್ಲ ಮಂತಂಡ್ರೆ ಐನಾತು ತುಳುತ ಸಾಹಿತ್ಯ ಪೂರ ಬತ್ತಂಡ್ರೆ ಎಡ್ಡೆ ಮಂತಿಗೆಲ್ಲ ತುಳುತ ಸಾಧ್ಯತೆ ಬರ ಬತ್ತನ ಆಗ್ಲಿಗೆ ಒಂಜಿ ಉಮೇದು ಬರ್ನ ಐನಾತು ತುಳುತ ಬಗ್ಗೆ ತುಳಿದ ಸಾಹಿತ್ಯ ಪದ ಪೂರ ಬತ್ತನ ಬೇಗ ಜನಕ್ಲಿಗೆ ಮುಟ್ಟುಂಡು ಬುಕ್ಕ ಜನಕ್ಲ ಬೇಗ ಅಟ್ರಾಕ್ಟಿವ್ ಆಗ್ತಿರೋದ ಇಕ್ಕ ಬಗ್ಗೆ ಬುಕ್ಕೊಂಜಿದ ಬಂಡ ನಮ್ಮ ಕಾಲೇಜಿಡು ಪತ್ರ ಉದ್ಯೋಗೋದ್ಯಮ ನೆಟ್ ಕಲ್ಪನಾಗ್ಲ ಸ್ಟೂಡೆಂಟ್ನಾಗ್ಲು ನಮ್ಮ ಈ ತುಳಿತ ಅಭಿಯಾನ ಅಗ್ಲೆಲ್ಲ ಸೇರ್ಸೋರಂಡ അതിനകത്ത് അതിൽ നെക്സ്റ്റ് വെച്ചത് ಬೇರೆ ಬೋಂಡ ಪತ್ರಿಕೋದ್ಯಮಕ್ಕೆ ಬೋದಿಪ್ಪೇರು ಅಥವಾ ಅಲ್ಪ ಬೋದ ನಮಗೆ ಸಪೋರ್ಟ್ ತಿಕ್ಕುನ ಆಗ್ಲೇ ನೀತೆ ಕಲ್ಪನಾಗನೇ ನಮ್ಮ അതിനകത്ത് ಆಗ್ಲೇ ನೆಕ್ ತುಳಿತ ಅಭಿಯಾನಕ್ಕೆ ಒಂದು ಸೇಸಾವಂಡ ಬಾಕಿ ಆಗ್ಲಿ ಪೋಪ್ ನಂಚಿನ ಜಾಗಿಡು ಓಲ್ವಂತ ನಮಗೆ ಪತ್ರಿಕೆ ಹೋಗ್ಬೇರು ಆಗ್ಲಿ ಒಂದು ಸ್ವಲ್ಪ ನಮಗೆ ಹೆಲ್ಪ್ ತಿಕ್ಕು ನಂಚಿನ ಸಾಧ್ಯತೆ ನಾವು ತುಂಬ ಆವು ಅಂತ ನಂಜಿ ಅಭಿಪ್ರಾಯ ಸೊಲ್ಮೇಲೆ ಮಾಡ್ತಾರೆ ಸುರುಕಾದು 7 ಕಡಲ ಆಯ್ರೆಡ್ದು ತುಳುನಾಡದ ಸರ್ವಧರ್ಮದ ತುಳುವಪ್ಪೆ ಜೋಕ್ಲೆಗಿ ಯಾನು ಸುರೇಶ್ ಪೂಂಜೆ ಮಲ್ಪುನ ಉಡಲ್ದಿಂಜಿನ ಮೋಕೆದ ಸೊಲ್ಮೆಲ್ ಜೈ ತುಳುನಾಡು ಸಂಘಟನೆದ 6ನೇ ವರ್ಷದ ಪುಟ್ಟು ಪರ್ಬದ ಗೌಜಿಡು ನಿಖಲ್ನ ದುಂಬದಿಕ್ಕಡು ಎನ್ನ ಉಡಲ್ದ 2 ಪಾತೆರ ಬೈಕ್ ಪನೀರ ಬೈಕೊಂದುಲ್ಲೆ ತುಳು ಭಾಷೆ ನಮ್ಮಪ್ಪೆ ಭಾಷೆ ಕೇನ್ನಗನಿ ಪೊರ್ಲು ಈ ತುಳು ಅಪ್ಪೆ ಭಾಷೆಗೆ ನನಾತು ಮಲ್ಲ ಮಾನಾದಿಗತಿ ಕೊಡಾಂಡ ಎಲ್ಲಿಯ ಶಾಲೆಡ್ ತುಳು ಕಲ್ಪೆರೆ ಶುರುಮಾವು ನಮ್ಮ ವಿದ್ಯಾಭ್ಯಾಸ ಕಲ್ಪನಾಲ ಕ್ರಮಲ ಬದಲಾವನ್ನೊಂದು ಅಂಚದುಪ್ಪನಾಗ 5ನೇ ಕ್ಲಾಸ್ ಮುಟ್ಟ ತುಳು ಕಲ್ತಿರುನಾಂಡ ನಮ್ಮ ಒಂಜಿ ಫೌಂಡೇಶನ್ ಅಂದಾದ ಮನ್ಪತೆ ತುಳು ಬೋಡಾದು ಬಾರಿ ಗಟ್ಟಿ ಆಪುಂಡು ಅಂಚಾದು ನಮ್ಮ ಆಚಾರ ವಿಚಾರ ಸಂಸ್ಕೃತಿ ಪೂರ ಲೋಕೊರ್ಮೆ ಪಸರುಣೈಕ್ ವಾವಂಜಿ ಸಂಶಯ ಎಲ್ಲ ಇಜ್ಜಿ ಅವೇ ರೀತಿ ನಮ್ಮ ಜಾತಿ ಧರ್ಮ ಮಲ್ಲಾಯೆ ಪಾಪದಾಯಿ ಪಂಡದು ಭೇದ ಭಾವ ಇಜ್ಜಂದೆ ಮಾತೆರ್ಲ ಒಟ್ಟು ಸೇರ್ದು ಒಂಜೇ ಅಪ್ಪೆ ಜೋಕಲ್ಲೆಕ್ಕ ಬರ್ಪಿಂಚಿತ್ತನ ಕಷ್ಟನು ಎದುರಿಸಾಯರೆ ಸಗಾಯ ಮನ್ಪಡು ಒರಿಯಕ್ಕೊರಿ ನಿಕ್ಲು ನೆನಪೆರಬಲ್ಲಿ ದೂರಡು ಕುಲ್ಲುದು ಪಾತಿಯೂರು ಪಂಡದು ದಾಯ ಬಂಡ ಬಡವುದ ಬೇನೆ ಕಷ್ಟ ಎಂಚಿನ ಪಂಡದು ಎಂಕ್ ಎನ್ನ ಜೀವನ ಎಡ್ಡೆ ಪಾಠ ಕಲ್ಪಾದಲು ಅಂಚಾದುಪ್ಪನಾಗ ಮಾತೆರ್ಡಲ ನಮ್ಮ ವಾ ಕೆಲಸನೇ ಮನ್ಪಾಡು ನಿಯತ್ತಾದ ಮಲ್ಪಗ ಒಂಜಿ ವೇಳೆ ನಮ್ಮ ಎಲ್ಲೇ ಕೆಲಸ ಮಂತೊಂದಿತ್ತಂಡ ಆ ಕೆಲಸನ ಸುಮಾರು ಎನ್ನೇರಬಲ್ಲಿ ಅವೇ ರೀತಿ ಮಲ್ಲ ಬೇಲೆ ಮಂತೊಂದಿತ್ತಂಡ
ಆ ಏತ್ಮಲ್ಲ ಬೇಲೆಲಾಂಡ ತೆರಟು ದಿವಾನಡೆ ನಮ್ಮ ಕೆಲಸದ ನಡುಟ್ಟು ನಮ್ಮ ತುಳುವಪ್ಪೆನ ಚಾಕಿರಿಗೆ ಬೋಡಾದು ಒಂತೆ ಪೊರ್ತು ಹೊರಡಾಪುಂಡು ನನತ ಜೋಕ್ಲೆಗೆ ಅವೇ ರೀತಿ ನಮಕ್ಕಲ ತುಳು ಲಿಪಿ ಕಲ್ಪನಾವಡು ಅವೇ ರೀತಿ ಪರಂಗಿ ಭಾಷೆಡು ಒಂಜಿ ಪಾತೆರ ಉಂಡು ಕೆಲವೊಂಜಿ ಮ್ಯಾಜಿಕ್ ವರ್ಡ್ ಅಂತ ಪನ್ಪೇರು ಎಂಚಂದ್ ಬಂಡ ಸಾರಿ ಪ್ಲೀಸ್ ಥ್ಯಾಂಕ್ ಯು ಎಕ್ಸ್ಕ್ಯೂಸ್ ಮೀ ಪೂರ ಬಂಡದು ಅವೇ ರೀತಿ ನಮ್ಮ ಅಪ್ಪೆ ಭಾಷೆಡು ಮಸ್ತ್ ಪದಕ್ಕಲು ಉಂಡವು ಐಕ್ ಸಮ ಆಪುನವು ಅಂಡ ನಮ್ಮ ಗಲಸೂಜ ದಾಯ ಬಂಡ ನಮಕ್ ಪಾತಿರ್ದು ಇಂಗ್ಲೀಷೇ ಬರ್ಪುಂಡು ಸೂಂಬೆ ದಮ್ಮಯ್ಯ ಸೊಲ್ಮೆ ಮನ್ನಿಪುಲೆ ಇಂಚಿತ್ತನ ಶಬ್ದಗಳು ಸಾಮಾನ್ಯವಾದ ಗಲಸೋದ್ ನಿತ್ತಂಡ ನನಾತ್ ತುಳು ಶಬ್ದ ಪಾತಿರ್ಲ ಖುಷಿ ಅವೇ ರೀತಿ ಜೋಕ್ಲೆಗ್ಲ ಒಂಜಿ ಉಮೇದಾಪುಂಡು ಪಾತಿರೇರು ತುಳು ಭಾಷೆ ಬುಲೆ ಒಡ್ನಾಂಡ ಸಾಮಾನ್ಯವಾದ ಅಂಗಡಿದ ಬೋರ್ಡ್ ಆವಡು ಬಸ್ಸದ ಬೋರ್ಡ್ ಆವಡು ಜಾಗಿದ ಪುದರ್ ಆವಡು ತುಳುಲಿ ಬಿಟ್ಟು ಬರೆಯೋಡು ನಮ್ಮ ಮಾತೆರ್ಲ ದಿನಟ್ಟು ಒಂಜಿ 10-20 ಸರ್ತಿ ಪನ್ಪ ಒಂಜಿ ಶಬ್ದ ಹಲೋ ಹಲೋ ಒಂದು ಫೋನ್ ದೆಪ್ಪನಾಗ ಈ ಹಲೋ ಒಂದು ಪನ್ಪನೈತ ಬದಲು ನಮ್ಮ ಪಾತೆರ್ನಾಗ ಫೋನ್ ದೆತ್ತದು ಸೊಲ್ಮೇಲೊಂದು ಪಂಡ ಅಂತ ಉದ್ದಗ ಪನ್ನಾಗ ಆ ಪಾತೆ ಆಮೀಟ್ ಏರು ಪಾತೆರ್ ಬೇರಂದಲ್ಲ ನಂಗೆ ತೆರಿಕೊಂಡು ಒಂಜಿ ಪೊಲಬು ತಿಕ್ಕೊಂಡು ಐಟ ಒಂಜಿ ಪಾತೆರಡ ಒಂಜಿ ಕೇನೋಣ ಒಂಜಿ ಮೋಕೆನೆ ಬೇತೆ ಉಪ್ಪುಂಡು ನೆನಪುಪ್ಪಡು ಬಂಜಿದ ಗುಂಜಾರ್ಮೆಗೆ ಬೋಡದು ಮಾತ್ರ ಎನ್ನ ನಾಲಾಯಿ ವರಂಗಿ ಅತ್ತಂದೆ ಉಡಲ್ಡುಪ್ಪುನ ಪೂರ ತುಳುವೆ ಅಂಚೆ ಪುನಗ ಎನ್ನ ರಡ್ಡು ಪಾತೆರಿಗೆ ಅವಕಾಶ ಮತ್ತು ಕೊರ್ನ ಜೈ ತುಳುನಾಡು ಸಂಘಟನೆದ ಮಾತು ಸದಸ್ಯರಿಗೆ ಯಾನೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಂತೊಂದಲ್ಲೇ ಸೊಲ್ಮೆಲು ಎನ್ನಪ್ಪದ ರಕ್ಷಿತ್ ರಾಜ್ ಕಲ್ಲಾಪುವನ್ 2 ತಾರೀಕು ಆಗಸ್ಟ್ 10 ತಾನಿ ಜೈ ತುಳುನಾಡು ಸಂಘ ಸ್ಥಾಪನೆ ಆದ ಆಜು ವರ್ಷ ಆಪುನು ಅಂಚೆನೆ ಆಗಸ್ಟ್ 14 ತಾನಿ ತುಳುನಾಡು ಡೋರ್ಮೆ ಟ್ವೀಟ್ ಅಭಿಯಾನ ನಡಪೇರ ಉಂಡು ಅಂಚಾದ ಮಾತೆರ್ಲ ಎಜುಕೇಷನ್ ಇನ್ ತುಳು ಹ್ಯಾಶ್ಟ್ಯಾಗ್ ತೊಟ್ಟು ಈ ನಮ್ಮ ತುಳು ಟ್ವಿಟರ್ ಅಭಿಯಾನಗೆ ಮಸ್ತ್ ಸಪೋರ್ಟ್ ಮಲ್ಪಡುವುದು ಕೇನೊಂದುಲ್ಲೆ ಅಂಚೆನೆ ತುಳು ಲಿಪಿತ ಬಗ್ಗೆ ತುಳು ಲಿಪಿ ನಾನು ಸುರುಕು ಕೇನಿ ಒಂದು ಫೇಸ್ಬುಕ್ ಮುಖಾಂತರ ಫೇಸ್ಬುಕ್ ಹುಡುಗುವುದು ಒಂದು ತುಳು ಕಲ್ಪುಗಾನ ಐವಕ್ಕ ತುಳು ಕಲ್ಪರೆ ಶುರು ಮಾಡ್ತೆ ವಾಟ್ಸಪ್ ಮುಖಾಂತರ ಅಜ್ಜಿ ಬಾರ್ದು ಕೂಡ ಐವಕ್ಕ ಕಲ್ತೊಂದು ಮಣ್ಣ ಒಂದು ತುಳು ರಾಸಿ ನಾನು ಬಚ್ಚಿ ಇವಕ್ಕ ಕೂಡ ಟ್ರೈ ಮಾಡ್ಬೋದು ಒಂದು ತುಳು ಭಾಷೆಯನ್ನು ಕಲ್ತು ಇತ್ತೆ ಸಾಧಾರಣ ಇತ್ತೆ ಓದರೆ ಬರೆಯರ ಬರ್ತೀವಿ ತುಳು ಅಂಚೆನೆ ಮಾತಾಡೋದೇನಿಲ್ಲ ಎಷ್ಟು ಜನಕ್ಕೆ ತುಳು ಕಲ್ಪರೆ ಆಸೆಯಿಂದ ಮಾತೆಲ್ಲ ಕಲ್ತಿಲ್ಲ ಯಾಕಂದ್ರೆ ನಮ್ಮ ತುಳು ಭಾಷೆಯಲ್ಲಿ ಎಲ್ಲ ಕಲಿಸುಗಳು ಇದೇ ಅವೇ ನಮ್ಮೆಲ್ಲ ಆಸೆಯಿಂದ ಐಕಾದಿ ನಮ್ಮ ಸಂಘದ ಸದಸ್ಯರು ಮಾತಾಡಬೇಕಿಲ್ಲ ಅಂಚೆನೆ ತುಳುನಾಡು ಜನರ ಮಾತೆಲ್ಲ ಕೈ ಹೋಗ್ತಾರೆ ತುಳು ಭಾಷೆದ ಮೊಕ್ಕೆ ಮದೆಯ ಒಂದು ಬನ್ನಾಗ ತುಳು ಭಾಷೆ ಆಚಾರ ವಿಚಾರ ಸಂಸ್ಕೃತಿನ ಉರಿಪೌಡು ಪನ್ಪಿನ ಚಿತ್ತಿನ ಅಂಗಲಾಪುದ ಜವನೇರ್ನ ಉಡಲ್ದ ಧ್ವನಿಪು ಜೈ ತುಳುನಾಡು ರಿಜಿಸ್ಟರ್ಡ್ ಸಂಘಟನೆಯಾದ ಕೊಡಿತ್ತು ಬತ್ತಂಡೆ ತುಳು ಭಾಷೆ ಆಚಾರ ವಿಚಾರಕ್ಕೆ ಬೋಡಾದ ಲಕ್ಕಾಯಿನ ಚಿತ್ತಿನ ಸ್ವರ ತುಳುವಪ್ಪೆ ಮಟ್ಟಿಲ್ಡು ಮಾತಾ ಪಕ್ಷ ಧರ್ಮ ಬೊಕ್ಕ ಜಾತಿನ ಮೀಡ್ದು ಲಕ್ಕದು ಉಂಟುಂಡು ಪುದರ್ ಪುಗಾರ್ತಿದ ಅಂಗದ ಅಂತೆ ಸೇವೆ ಮಂತಿದ ತುಳುವನ ಉಡಲ್ಡು ತುಳುಮೋಕೆದ ಉರುವಾದ ಲಕ್ಕದುಂತಿನ ಚಿತ್ತಿನ ಜೈ ತುಳುನಾಡು ರಿಜಿಸ್ಟರ್ಡ್ ಸಂಘಟನೆ ಉಂದುವೆ ಬರ್ಪಿನ ಆಟೆಡ್ 25 ಪೂಪಿನ ಆಗಸ್ಟ್ 10ನೇ ತಾರೀಕುದಾನಿ ತನ್ನ 6ನೇ ವರ್ಷನ ಸಂದಾಯ ಮಂತೊಂದುಂಡು ಈ ಪೊರ್ಲ ಗಲಿಗಡಿ ಎಡ್ಡೆಪ್ಪುನು ಬಯಕ್ಕೊಂದು ತುಳುವಪ್ಪನ ಸೇವೆ ನನಲಾತ ಮನ್ಪುಗ ಅಂತ ಬಂದು ಬಯಕ್ಕೊಂದು ಜೈ ತುಳುನಾಡು ಜೈ ತುಳುವಪ್ಪೆ ಮಾತೆರೆಗಳ ಸೊಲ್ಮೆಲು ಎನ್ನಪುದಾರ್ ಪ್ರಶಾಂತ್ ಎಸ್ ಪೂಜಾರಿ ಜೈ ತುಳುನಾಡು ಮುಂಬೈ ಹೆಗ್ಗದ ಮೆಂಬರ್ ಆದುಲ್ಲೆ ಎಲ್ಲ ಆಗಸ್ಟ್ 10 ತಾರೀಕಿಗೆ ನಮ್ಮ ಜೈ ತುಳುನಾಡು ಸಂಘಟನೆ ಚಾಲು ಆದ ಆಜು ವರ್ಷ ಹಾಕೊಂಡು ಈ ಆಜು ವರ್ಷಡು ಜೈ ತುಳುನಾಡು ಸಂಘಟನೆ ಮಸ್ತ್ ಎಡ್ಡೆಡ್ಡ ಬೇಲೆ ಪರಮಲ್ದೇರೆ ಐಟ್ಲ ಒಂಜಿತ್ತೆ ಇತ್ತೆ ಒಂದು ನಮ್ಮ ತುಳು ಲಿಪಿ ಕಲ್ಪವನಂಚಿನ ಬೇಲೆ ನಡತೊಂದುಂಟು ವಾಟ್ಸಪ್ ಗ್ರೂಪುಡು ಕಮ್ಮಿ ಒಂಜಿ 35 ಮಿತ್ ಗ್ರೂಪ್ಲೆಡ್ ತುಳು ಲಿಪಿ ಕಲ್ಪ ಒಂದುಲೇರು ಆನುಲೆಗೆ ಬೇತೆ ಪೊನ್ನುಲೆಗೆ ಬೇತೆ ಬಂದು ಗ್ರೂಪ್ ಉಂಟು ಅಂಚ ಮುಂಬೈ ಇಟ್ಲ ಚಾಲ್ ಮಲ್ಪಡು ಚಾಲ್ ಮಲ್ತ ತುಳು ಲಿಪಿ ಕಲ್ಪವನ ಆನುಲೆ ಬೇತೆ ಪೊನ್ನುಲೆ ಬೇತೆ ಬಂಡ 2 ಪೊನ್ನುಲ ಗ್ರೂಪ್ ಉಂಟು ಒಂಜಿ ಆನುಲ ಗ್ರೂಪ್ ಉಂಟು ಅಂಚ ಎಡ್ಡೆಡ್ಡೆ ಪೊನ್ನುಲ ಗ್ರೂಪ್ನ ಸ್ಟಾರ್ಟ್ ಆತನ ಹೆಡ್ಡೆಡ್ ಕಲ್ತೊಂದುಲ್ಲೇರೆ ತುಳು ಲಿಪಿ ಮಸ್ತ್ ಜನ ಎಲ್ಲ ಸೇರೊಂದುಲ್ಲೆ ಎಂಕಲೆಗೆಲ್ಲ ಕಲ್ಪೊಡು ಎಂಕಲೆಲ್ಲ ಕಲ್ಪೊಡೊಂದು ಮಸ್ತ್ ಖುಷಿ ಆಪುಂಡು
ಬೊಕ್ಕ ಜೈತುನಾಡು ಸಂಘಟನೆ ಸೇರಿನ ಪಂಡ ಎಂಕ್ಲ ಮಸ್ತ್ ಖುಷಿ ಆಂಡೆ ದೇ ಪಂಡ ಒಂಜಿ ತುಳು ಅಪ್ಪೆ ನಂಜಿ ಸೇವೆ ಮಲ್ಪುನ ಒಂಜಿ ಭಾಗ್ಯ ತೆಕ್ಕಂಡು ಒವ್ವೇ ಜಾತಿಗೆ ಒವ್ವೇ ರಾಜ್ಯಕ್ಕೆ ಇಜ್ಜಿ ಸಂಘಟನೆಡೆ ಅಂಚಾದ ಒಂಜಿ ಪೊರ್ಲೊಡೊಂಜಿ ತುಳು ಅಪ್ಪೆ ನಾ ಸೇವೆ ಮಲ್ಪುನ ಒಂಜಿ ಭಾಗ್ಯ ತೆಕ್ಕಂಡು ಅವೇ ಮಲ್ಲ ವಿಷಯ ನನಾತ ಎಡ್ಡೆ ಕೆಲಸಗಳು ಆರಾಂಡು ಜೈತುನಾಡು ಸಂಘಟನೆ ನನಾತ ಎಡ್ಡೆ ಕೆಲಸ ಆವಡು ನಮ್ಮ ತುಳು ಭಾಷೆನ ನನಾತ ಮಿತ್ತುಕೊನೋಡಂದು ಎನ್ಕೇನೊಂದುಲ್ಲ ಜೈ ತುಳುನಾಡು ಮಾತೇರೆಗ್ಲ ಪುದ್ದಿ ಉಂಡೆ ಜೈ ತುಳುನಾಡು ಆಜನೇ ವರ್ಷದ ಎಡ್ಡೆಪ್ಪಲು ಮಾತೇರೆಗ ಬಯಕೊಂದುಲ್ಲೆ ಆಜಿ ವರ್ಷ ಎಂಚ ಕರೆನಿಂದೆ ಗೊತ್ತಾವೊಂದುಜ್ಜಿ ಐತ ವರ್ಷ ನಮ್ಮ ಮಾತಾವೇನೊಂಜಿ ನಮಕೊಂಜ ಒಂಜಿ ಪೆರ್ಮೆದ ವಿಷಯ ಜೈ ತುಳುನಾಡು ಪಂಪಿನೇನೆ ಒಂಜಿ ತುಳುನಾಡದ ಒಂಜಿ ತುಳು ಬುಲೆಚಿಲ್ ತುಳುಕಾದ ನಿಸ್ವಾರ್ಥವಾದ ಸೇವೆ ಮಂತೊಂದುಪ್ಪುನ ಒಂಜಿ ಎಡ್ಡೆ ಸಂಘಟನೆ ಬಂದು ಪುದರ್ ಮಂದನು ಅಂಚೊಪ್ಪ ನಮ್ಮ ಮಂದಿನ ಎತೋ ಬೇಲೆಲುಲ್ಲ ಅವೇನು ನನಾತ ಜನಕುಲೆ ತೆರಿಪಾದು ತುಳು ಭಾಷೆದ ಬಗ್ಗೆ ಅದಲಿಗೆ ಮೋಕೆ ಪುಟ್ಟವನು ಒಂಜಿ ನಮ್ಮ ಒಂಜಿ ಕರ್ತವ್ಯ ಅಂಚಾದು ತುಳುಕ ಬೇಲೆ ಮಂತೊಂದುಪ್ಪುನ ಜೈ ತುಳುನಾಡು ಸಂಘಟನೆ ಪದುಕರೆ ಪನ್ನಂಡ್ರೆ ಇಂಕೊಂಜ ಒಂಜಿ ಕರ್ಮೆದ ವಿಷಯ ಈ ಮಾತ ಕೆಲಸಕ್ಕೂ ಸಹಕಾರ ಕೊನೆ ಮಾತ ಜೈ ತುಳುನಾಡ್ದ ಗುರುಕರ್ಲಾದ ಉಪ್ಪಡು ಐತ ಪೂರ ಸಂಘದ ಸಮಿತಿದಾಗಲಾವದು ಬೊಕ್ಕ ಮಾತ ಪದುಕರೆಲೆಲ್ಲ ಯಾನು ಎಡ್ಡೆಪ್ಪಲು ಬೈಕೊಂದು 15-20 ವರ್ಷ ಕರಿಂಡಲ ತುಳುಲಿಪಿ ಇಷ್ಟುಂಡಲ್ಲ ಏತ್ ಟೀಚರ್ ಉಳ್ಳೇರು ತುಳುಲಿಪಿ ಇಂದು ಪಂದು ಲೆಕ್ಕ ಮನ್ಪುನ ಅಕ್ಕರ್ಕೊಂಡು ಆಣ ಇಂಚಪ್ಪ ಜೈ ತುಳುನಾಡು ಸಂಘಟನೆ ಕಾರ್ಯಾಗಾರ ಶುರು ಮಂತದ್ದು 50 ಮಿತ್ತು ಟೀಚರ್ ಆವಡು ಬೊಕ್ಕ ಟ್ವಿಟ್ಟರ್ ಕ್ಯಾಂಪೇನ್ ದಂಚಿನ ಫೇಸ್ಬುಕ್ ವಾಟ್ಸಪ್ ಅವೇತೋ ತುಳುಲಿಪಿತ ತುಳು ಭಾಷೆದ ತುಳು ಸಂಸ್ಕೃತಿ ಕಲ್ಚರ್ದ ಬಗ್ಗೆ ಆವಡು ಒಂಜಿ ನಮ್ಮ ತುಳುನಾಡದ ಫ್ಲಾಗ್ದ ಆವಡೆ ತುಂಬು ಕೆಂಪು ಅಂಚಿನ ಪೂರ ಕಲರ್ ಗಳಸೊಂದಿತ್ತೇರು ಚೇಪುಲದ ಒಂದು ಫ್ಲಾಗ್ ಪಂದು ಮಾತೇರ್ಗಳ ತೆರಿಪಾದು ನಮ್ಮ ಒಂಜಿ ಮಾತೇರ್ಲ ಒಂಜೇ ಫ್ಲಾಗ್ ಯೂಸ್ ಮನ್ಪುನ ಕಾವಡು ಇಂಚಿನ ನಾತ್ ಏತೋ ಬೇಲೆಲ್ ಮಂತಿತ್ತ ಅವು ಕೆಲವು ಜನಕ್ಲೆ ತೇರಿದುಪ್ಪು ಜೈ ತುಳುನಾಡು ಸಂಘಟನೆ ಮಂತದ್ದು ಕೆಲವು ತೆರಿಯಂದೆಪ್ಪು ಅಂಡಲ್ಲ ನಮ್ಮ ಮುಂದಿನ ಕೆಲಸನು ನಮ್ಮ ಕೊಂಚ ಒಂಜಿ ಪೆರ್ಮೆದ ವಿಷಯ ಅಂಚಾದ ಮಾತೇರೆಗ್ಲ ವರ್ಷ ಎಡ್ಡೆಪ್ಪಲು ಬೈಕೊಂಡು ನನಾತ್ ಬೇಲೆ ಮನ್ಪುನಾತ್ ದೈವ ದೇವೇರು ಜೈ ತುಳುನಾಡ್ದ ಪದುಕೆರೆಗಾವಡು ಮಾತೇರೆಗ್ಲ ಶಕ್ತಿ ಕೊರಡು ಕೊಂದು ನಟನು ಜೈ ತುಳುನಾಡು ಸಂಘಟನೆದ ಬಗ್ಗೆ ಎಡ್ಡೆಪ್ಪುದ ಪಾತೆರ್ನ ಚಿತ್ನ ಸಂಘಟನೆದ ಮಾತಾ ಪದುಕೆರೆಗೆ ಸೋಲ್ಮೆಲು ನನ್ನ ದುಂಬುಗು ಬಿನ್ನೇರಿನ ಪಾತೆರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆರಾಯಿನ ಶ್ರೀಮತಿ ತಾರಾ ಆಚಾರ್ಯ ಮೇರೆಡ್ದು ಸಂಘಟನೆದ ಬಗ್ಗೆ ಎಡ್ಡೆಪ್ಪುದ ರಡ್ಡು ಪಾತೆರ ಮಾತರಿಗ್ಲ ನಮಸ್ಕಾರ ಯಾನ್ ನಿಕ್ಲಿನ ಮೋಕೆದ ತಾರಾ ಉಮೇಶ್ ಆಚಾರ್ಯ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆದಿ ತುಳುನಾಡು ಭಾಷೆ ಕಲೆ ಸಂಸ್ಕೃತಿದ ಒರಿಪು ಪರಪುಗಾದು ಇರ್ಲು ಪಗೆಲು ಪಂದು ಎನ್ನಂದೆ ಬೇಲೆ ಬೆನೊಂದುಪ್ಪುನ ಒಂಜಾತ್ ಸಂಘಟನೆಲೆಡು ಜೈ ತುಳುನಾಡು ಸಂಘಟನೆಲ ಒಂಜಿ ನಮ್ಮ ತುಳುನಾಡು ನಮ್ಮ ಅಪ್ಪೆ ಭಾಷೆ ತುಳು ಒರಿಯೋಡು ತುಳು ನನಲಾತ್ ಬುಳೆವೋಡು ನಮ್ಮ ತುಳುನಾಡು ಪುಟ್ಟಿನ ಮಾತೆರ್ಲ ತುಳು ಭಾಷೆನೇ ಗಲಸೋಡು ನಂಕೊಂಜಿ ಪೊರ್ಲುದ ಲಿಪಿ ಉಂಡು ಆ ತುಳು ಲಿಪಿನ ನಮ್ಮ ಮಾತೆರ್ಲ ಕಲ್ಪೊಡು ಶಾಲೆಲೆಡ್ಲ ಅಂಚೆನೆ ವಿದ್ಯಾರ್ಥಿಲು ಹೆಚ್ಚಿನ ಸಂಖ್ಯೆಡು ಪಠ್ಯೋಡು ತೃತೀಯ ಭಾಷೆಯಾದ ತುಳುನು ಆಯ್ಕೆ ಮಲ್ತದು ತುಳು ಭಾಷೆಡು ಪರೀಕ್ಷೆ ಬರೆವೋಡು ನಮ್ಮ ಪೊರ್ಲ ಭಾಷೆ ತಿರ್ಲ ಭಾಷೆ ತುಳುಕು ಕೇಂದ್ರೀಯ ಸ್ಥಾನಮಾನ ಸಿಕ್ಕೋಡು ನಮ್ಮ ತುಳು ಭಾಷೆ ದೇಶದ ಎಡ್ಮನೆ ಪರಿಚ್ಛೇದವು ಸೇರೋಡು ಇಂಚಿತ್ತಿನ ಒಂಜಾತ್ ಉಡಲ ಆಸೆಲೇನು ದುಂಬುದಿ ಒಂದು ತುಳುವಪ್ಪಿನ ಸೇವೆ ಮಲ್ಪರೆಗೆ ಪಂಡದೆ ಸಮಾನ ಮನಸ್ಸು ಅಭಿರುಚಿ ಆಸಕ್ತಿ ಇಪ್ಪುನಂಚಿತ್ತಿನ ಜವಣೇರು ಒಟ್ಟು ಸೇರ್ದು ಉಂಡಾಯಿನ ಸಂಘಟನೆನೇ ಜೈ ತುಳುನಾಡು ಸಂಘಟನೆ ತುಳುನಾಡು ಭಾಷೆಗೆ ಓಲು ಒಂಜೀತು ಕುತ್ತು ಕುಂದು ಬರ್ಪುಣು ಪಂದು ಗೊತ್ತಾಂಡಲ ಅವಳು ಬತ್ತದುಂತುದು ದಿರ್ತಿ ಸೊರಟು ಅವೇನು ಖಂಡನೆ ಮಲ್ಪುನ ಮುಖಾಂತರ ತುಳುವಪ್ಪೆಗು ವಾ ಕಾರಣಗುಲ ಅನ್ಯಾಯ ಅವರೆಗೂ ಎಂಕುಲು ಬುಡಯ ಐಕಾದು ಒವೇ ರೀತಿದ ಒಂಜಿ ಹೋರಾಟಗೂ ಎಂಕುಲು ತಯಾರುಲ್ಲ ಪನ್ಪಿನ ಉಮೇದು ದಿಂಜಿನ ತುಳುನಾಡು ಭಾಷೆದ ಮಿತ್ತು ಅಪಾರವಾಯಿನ ಒಂಜಿ ಮೋಕೆ ಅಭಿಮಾನನು ದಿಂಜೊಂದಿನ ಒಂಜಾತು ಜನ ಈ ಸಂಘಟನೆಡ್ ಉಲ್ಲೆರು ಪನ್ಪಿನನೆ ಒಂಜಿ ಬಾರಿ ಪೆರ್ಮೆದ ಬೊಕ ಸಂತಸದ ವಿಚಾರ ಇಂಚಿನ ಒಂಜಿ ಪೊರ್ಲುದ ಸಂಘಟನೆಗ್ ಆಗಸ್ಟ್ 10 ತಾರೀಕಿಗೆ ಪಂಡ ಎಲ್ಲೆ ಆಜಿ ವರ್ಷ ದಿಂಜಿನ ಒಂಜಿ ಸಂಭ್ರಮ ಈ ಸಂಭ್ರಮದ ಪೊರ್ತುಡು ಜೈ ತುಳುನಾಡು ಸಂಘಟನೆದ ಗುರ್ಕಾರ್ಯರಿಗೂ
ಕಾರ್ಯಂತರಿಗೂ ಮಾತ ಪದಾಧಿಕಾರಿಲೆಗೂ ಸರ್ವ ಸದಸ್ಯರಿಗೂ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಚಿನ ಎಡ್ಡೆಪ್ಪುಲು ಅಂಚನೆ ಅಭಿನಂದನೆಯನ್ನು ಪಣ್ಣೊಂದು ನಿಕ್ಲಿನ ಈ ಸಂಘಟನೆದ ಶಕ್ತಿಗೂ ನನಲಾತ್ ಬಲ ದಿಂಜಡು ತುಳುವಪ್ಪಿನ ಆಶೀರ್ವಾದ ಅನುಗಾಲ ನಿಕ್ಲೆಗುಪ್ಪಡು ತುಳುನಾಡ ದೈವ ದೇವರು ನಿಕ್ಲೆಗೂ ಆಯುಷ ಆರೋಗ್ಯ ಕೊರ್ದು ಕಾಪಡು ನಿಕ್ಲು ನನಲಾತ್ ತುಳುವಪ್ಪಿನ ಸೇವೆ ಮಲ್ಪುನ ಒಂಜಿ ಶಕ್ತಿನ ಆ ದೇವರು ನಿಕ್ಲೆಗೂ ಒದಗಾದು ಕೊರಡು ಪಂಪಿನ ಪ್ರಾರ್ಥನೆ ಎನ್ನವು ಸೊಲ್ಮೆಲು ಜೈ ತುಳುನಾಡು. ಸೊಲ್ಮೆಲು ಶ್ರೀಮತಿ ತಾರಾ ಆಚಾರ್ಯ ಮೇರೆಗೆ ನನ್ನ ದುಂಬುಗು ಲೇಸಿದ ಅಕೇಲಿದ ಬಿನ್ನೇರಿನ ಪಾತೆರ ಗುಲ್ಲೇರು ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆದ ಪ್ರಧಾನ ಸಂಪಾದಕರಾಯಿನ SR ಬಂಡಿಮಾರ್ ಮೇರು. ನಮಸ್ಕಾರ. ಜೈತುಲ್ನಾಡು ಸಂಘಟನೆಗೆ ಆಜಿ ವರ್ಷ ಜಿಂಜಿಂಡು ವರ್ಷಗೆ ಒಂಜಿ ವರ್ಷ ಜಿಂಜಿ ಲೆಕ್ಕ ನಮಕ್ ತಿಳುವಳಿಕೆದ ಜ್ಞಾನ ಜಾಸ್ತಿ ಬರ್ಪನು ಅಂಚ ಯಾನು ತೂಯಿನ ಮಟ್ಟಿಗೆ ಜೈತುಲ್ನಾಡು ಸಂಘಟನೆ ತುಳುತ ಬಾರಿ ಒಂಜಿ ಸ್ವಾರ್ಥದ ಅಂತೆ ಬಾರಿ ಪುರ್ಲುಡು ಬೇಲೆ ಮಲ್ತಿನ ಸಂಘಟನೆ. ಸುರೂಕು ಕದ್ರಿ ಪಾರ್ಕ್ ಐದು ಬೊಕ್ಕ ಶಬಾ ಚಾವಡಿ ಮಲ್ತೋನಿತ್ತನ ಈ ಮೀಟಿಂಗ್ ನ ಇತ್ತೆ ಟೈಮ್ಸ್ ಆಫ್ ಕುಡ್ಲದ ಮುಲ್ಕಿ ಚಾವಡಿಡ್ ಮಲ್ತೊಂದುಲ್ಲೆ ಬಾರಿ ಪುರ್ಲುದ ವಿಚಾರದಾದ ಪನ್ನಗ ಇಂಟರ್ನೆಟ್ ಅಂತರ್ಜಾಲಡು ಈ ತುಳು ಸಂಘಟನೆ ಜೈತುಲ್ನಾಡು ಸಂಘಟನೆ ಮಸ್ತ್ ಬೆನ್ನಿ ಬೆನ್ನಲ್ಲಿ ತುಳು ಲಿಪಿತ ವಿಚಾರಗಳು ಅಂಚನೆ ಇನಿ ಊರು ಪರಾಟಗ್ ತುಳು ಲಿಪಿನ ಎತ್ತವನಲ್ಪ ಮಸ್ತ್ ಬೆನ್ನಿ ಬೆಂದನ ಪನ್ಪಿನಕ್ ಎಂಕ್ ಬಾರಿ ಖುಷಿ ಆಪುಂಡು. ತುಳು ಲಿಪಿಕ್ ಅಚ್ಚರಣ ತಯಾರು ಮಲ್ಪನಲ್ಪಲ ಈ ಜೈತುಲ್ನಾಡು ಸಂಘಟನೆ ಮಸ್ತ್ ಬೆನ್ನಿ ಬೆಂತರು ಇತ್ತೆ ತುಳು ಲಿಪಿತ ಕಾಂಪಿಟೇಷನ್ ದೀವೊಂದು ಬಾರಿ ಎಡ್ಡೆ ಬೇಲೆ ಮಲ್ತನ್ ಬಂಡ ತಪ್ಪ ಒಂದು ಹೆಚ್ಚ ಪಣೆರ ಪಂಡ ರಾಜಕೀಯ ಸಪೋರ್ಟುಲು ಬಾರಿ ಕಡಿಮೆ. ರಾಜಕೀಯದಕ್ಕಲು ಯಾನ ಆಕಿ ಲೆಕ್ಕ ಮಲ್ಪೆ ಈ ಬೂರಿ ಲೆಕ್ಕ ಮಲ್ಪು ಬಂದು ನಾಟಕ ಮಲ್ಪೇರೆ ಬುಡುಂಡ ಪ್ರಾಮಾಣಿಕವಾದ ಓಲ್ಲ ಒಂಜಿ ತುಳು ಭಾಷೆಗೆ ಸಪೋರ್ಟ್ ಮಲ್ತಿನವು ನಮಕ್ ತುಯರ ತಿಕ್ಕುಜಿ ತುಳುಟು ಮಸ್ತ್ MLA ನಕ್ಲು ಉಲ್ಲೇರು ಕರಿಸರಿ ವಿಧಾನಸಭೆ ಅಂಚನೆ ಈ ಯಾನ ಬುಲ್ತಿ ಲೆಕ್ಕ ಮಲ್ಪೆ ಈ ಆಕಿ ಲೆಕ್ಕ ಮಲ್ಪು ನಾಟಕ ಮಲ್ತಿರ್ ಬುಡ್ಡ ತುಳುಕು ಓಲ್ಲ ಪ್ರಾಮಾಣಿಕವಾದ ಬೆನ್ನಿ ಬೆಂದಿನವು ನಮಕ್ ಸರಿಯಾದ ತುಯರ ತಿಕ್ಕಿಜಿ. ರಾಜಕೀಯದಕ್ಲಿಗೆ ಒಂದು ಪೂರ ಮಲ್ಲ ವಿಷಯನತ್ತು ಒಂಜಿ ಸಮಿತಿನಿ ಕಟ್ಟೊಂದು ಐತೊಂಜಿ ತುಳುಕು ಬೋಡದು ಒಂಜಿ ಕೂಟನು ಕಟ್ಟೊಂದು ಆ ತುಳು ಭಾಷೆನಿ ಎನ್ಮನೆ ಪರಿಚಯದ ಸೇರ್ಪಾವನಂಚಿನ ಬೇಲೆ ಮಲ್ಪವನು ಮಲ್ಲ ವಿಷಯನತ್ತು ಅವೇ ಆತೆ ಅತ್ತಂದೆ ತುಳುನು ರಾಜ್ಯದ ಅಧಿಕೃತ ಭಾಷೆ ಆದ ಘೋಷಣೆ ಮಲ್ಪರ್ಲ ಮುಕ್ಲೆದಾಲ ಮಲ್ಲ ವಿಷಯನತ್ತು ಅಂಡ ಐನ್ ಘೋಷಣೆ ಮಲ್ಪಂದಿಲಕ್ಕಲ್ಲ ಮುಕ್ಲು ಉಲಾಯಿರ್ದ ನಾಟಕ ಮಲ್ತದೇರು ಪನ್ಪಿನವು ಜನಕ್ಲಿಗೆ ತೆರಿದು ಬೈದನು ಅಂಚಾದ ಈ ರಾಜಕೀಯದಕ್ಕಲು ಅಂತ ನಾಟಕ ಮಲ್ಪನೆನ್ ಬುಡ್ದು ತುಳು ಭಾಷೆಗೆ ಪ್ರಾಮಾಣಿಕವಾದ ಪೊನೆಂಡ ಬಾರಿ ಮಲ್ಲ ಒಂಜಿ ಉಪಕಾರ ಆಪುಂಡು ಪನಿಯರೆ ಯಾನು ಇಚ್ಛೆ ಪಡುತ್ತೆ. ಯಾನು ಪತ್ರಿಕೆ ಮಲ್ಪೆರೆಸಿದಾಗ ಕೆಲವು ಮಸ್ತ್ ಸಂಘಟನೆಗಳು ಇತ್ತ ಎಂಕೊಂಜಿ ಬಾರಿ ಬೇಜಾರದ ಸಂಗತಿ ಅದ ಪನ್ನಗ ಎಂಕುಲು ಪ್ರಾಮಾಣಿಕವಾದ ತುಳು ಭಾಷೆ ಬುಲೆಚಿಲ್ಗೆ ಜತ್ತೊಂದುಲ್ಲ ಎಂಕ್ಲ ಲಕನೆ ಪ್ರತಿ ಊರುಡು ಕುಡ್ಲಾವಡು ಕಾಸರಗೋಡು ಉಡುಪಿಡಾವಡು ಪ್ರತಿ ಗ್ರಾಮಡು ಒಂಜಿ ತುಳುತ ಸಂಘಟನೆ ಲಕ್ಕೊಡು ಅವಳು ತುಳು ಭಾಷೆ ಸಂಸ್ಕೃತಿ ಆಚಾರ ವಿಚಾರ ಒರಿಪುನೇನು ಅಕ್ಲ ಮುಖಾಂತರ ಮಲ್ತಂಡ ಎಂಕ್ಲು ಪತ್ರಿಕೆ ಮಲ್ತಿನಕ್ಕೆ ಸಾರ್ಥಕ ಪಂಡದು ಎಂಕ್ ಯಾನ್ ಎನ್ನೊಂದುಲ್ಲೆ ಅಂಚನೆ ತುಳು ಲಿಪಿ ಅವಡು ತುಳು ಭಾಷೆ ಅವಡು ತುಳು ಸಂಸ್ಕೃತಿ ನೀನು ಒರಿಪುನಲ್ಪ ಜೈತುಲ್ನಾಡು ಸಂಘಟನೆ ಮಸ್ತ್ ಪುನೆಯನ್ನೊಂದು ಮುಕ್ಲೆಗೆ ನಮ್ಮ ಮಾತಿರ್ಲ ಬೆರಿಬಲ ಕೊರ್ಕ ಅಂಚನೆ ನಮ್ಮ ತುಳು ಭಾಷೆ ಸಂಸ್ಕೃತಿನ ಒರಿಪುಗ ಬಂದು ಕೇನೊಂದುಲ್ಲೆ. ನಮಸ್ಕಾರ. ಸಂಘಟನೆದ ಬಗ್ಗೆ ಎಡೆಪುದ ಪಾತೇರನ ಚಿತ್ನ SR ಬಂಡಿಮಾರ್ ಮೇರೆಗೆ ಸೋಲ್ಮೆಲು ಮತ್ತಿ ಬಿನ್ನೆರೆಗೆ ಸೋಲ್ಮೆ ಸಂದಾಯಿತ ಮಲ್ಪರ ಬರೊಂದುಲ್ಲೇರು ಜೈತುಲ್ನಾಡು ಸಂಘಟನೆದ ಬದುಕೆರಾಯನ ಪೂರ್ಣಿಮಾ. ತುಳು ಭಾಷೆ ಸಂಸ್ಕೃತಿ ಮುಂದೆ ಒರಿಪು ಬುಲೆಚಿಲ್ಗಾರು ಉಂಡಾಯಿನ ಜೈ ತುಳುನಾಡು ರಿಜಿಸ್ಟರ್ಡ್ ಸಂಘಟನೆಗೆ ಇನಿಗೆ ಆಜ್ ವರ್ಷ ಆಡು ಈ ಆಜ್ ವರ್ಷದ ಸಭಿ ನೆಂಪು ಇನಿ ಚಾವಡಿ ಲೇಸು நடத்தது. ಈ ಲೇಸುಡು ಮಲ್ಲ ಪಿನ್ನಿರಾದ ಬೈಕ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಆಯ್ನಂಚಿನ ದಯಾನಂದ ಜಿ ಕತ್ತಲ್ ಸರ್ ಮೇರೆಗೆ ಉಡಲ್ ದಿಂಜಿ ಸೊಲ್ಮೆಲು ಅಂಚಿನೆ ಈ ಲೇಸುಡು ಮಲ್ಲ ಪಿನ್ನಿರಾದ ಬೈದಿನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬದುಕೇರು ಮೇರೆಗೆ ಉಡಲ್ ದಿಂಜಿ ಸೊಲ್ಮೆಲು ಅಂಚಿನೆ ನಮ್ಮೊಟ್ಟು ನನಂಜಿ ಬಿನ್ನಿರ್ ಆದಿಪುನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯನ ಶ್ರೀಮತಿ ತಾರಾ ಆಚಾರ್ಯ ಮೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆಲು ಅಂಚನೆ ನಮ್ಮೊಟ್ಟು ಯಾಪಲ ಇದ್ದು ನಮಕ್ ಎಡ್ಡೆಪ್ಪುದು ಪಾತೆರನ್ನು ಕೊಪ್ಪಿನಂಚಿನ ಮಾರ್ಗದರ್ಶಕರಾದ ಉಪ್ಪಿನಂಚಿನ
ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆದ ಪ್ರಧಾನ ಸಂಪಾದಕರಾಯನ SR ಬಂಡಿಮಾರ್ ಮೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೆಲು ಅಂಚನೆ ಈ ಲೇಸದ ಗುರ್ಕಾರ್ ಮೇನು ವಹಿಸೊಂದಿನ ನಮ್ಮ ಸಂಘದ ಗುರ್ಕಾರ್ಲು ಆಯ್ನ ಶ್ರೀ ಸುದರ್ಶನ್ ಸುರತ್ಕಲ್ ಮೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೆಲಿನ ಸಂದಾವುದಿಲ್ಲೆ ಸಂಘದ 5ನೇ ವರ್ಷದ ಪಚ್ಚೆಗೆ ಎಡ್ಡಪ್ಪು ಬೈಗದು ಸಂಘದ ಬುಲೆಚ್ಚಿಲ್ಗೆ ಕೈ ಸೇರಾಯ್ನ ಮಾತಾತ್ತುಳು ಒಪ್ಪೆ ಜೋಗ್ಲೆಗೆ ಅಂಚನೆ ಜೈ ತುಳುನಾಡು ರಿಜಿಸ್ಟರ್ ಸಂಘದ ಬದುಕಿರೆ ನಕ್ಲೆಗೆ ಅಂಚನೆ ತುಳು ಲಿಪಿ ಕಲ್ಪಾರ್ತಿಲೆಗೆ ಅಂಚನೆ ಈ ಲೇಸನ್ನು ತೂವೊಂದಿಪ್ಪನ ಮಾತಾ ತುಳು ಒಪ್ಪೆ ಬಾಲೆಲೆಗೆ ಎನ್ನ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲೆ ಮಾತರಿಗಳ ಸೊಲ್ಮೆಲು